महागणपते नमः। वेदोक्तमङ्गलनीरा समर्पयामि। रक्षां धारयामि। सीतामकरादिषण्डां शुभ्रवर्णां नेत्रां करधृतकलौरगोद्बीतविष्टां विधिहरिहररूपां सेतुकूटीरचूडां बासीतासिकूलां जाह्नवीं तां नमामि। गंगा पूजारा भगवान् श्री गंगा भागीरथि प्रियदाम्। अतः नवग्रह पूजाख्यं कर्म करिष्ये। ॐ गणानां त्वा गणपतिं भवामहे कविं कवीनाभूषवत्तां ज्येष्ठराजं ब्रह्मणा ब्रह्मणवदः शृण्वन्नोदभिः कलशमध्ये भूगणपतिं मावायं भूगणपतिं मावायं स्वगण मङ्गलनीराजसमर्पयामि। रक्षां धारयामि। राजाधिराजाय प्रसख्य साहिने नं वै श्रवणाय ब्रह्महे समे कामान् कामकामाय मह्यं कराद्रयमोताय बर्स्कृष्ण शनीष्मङ्गलमन्दसौरिः नित्यं त्रुतो यो हरते च पीडां तस्मै श्रीरविनन्दनाय। सुरासुरा किं पुरुषोगेन्द्र गन्धर्वविद्याधराश्च पन्नगाश्च पीडयन्ति सर्वे विषमस्थितेन तस्मै नमः श्रीरविनन्दनाय। नरा नरेन्द्र पशवो मृगेन्द्र वन्याचै कीटपतङ्गभृङ्गाः पीडयन्ति सर्वे विषमस्थितेन तस्मै नमः श्रीरविनन्दनाय। देवाश्च दुर्गाणि वनानि यत्र सेनानिवेश पुरवत्तनानि पीडयन्ति सर्वे विषमस्थितेन तस्मै नमः श्रीरविनन्दनाय। प्रीणातिमन्त्रे निर्वासरे च तस्मै नमः श्रीरविनन्दनाय। प्रयागकूले यमुनातटे च सरस्वती पुण्यजले गुहायां यो योगिनां ध्यानगतोऽपि सूक्ष्म तस्मै नमः श्रीरविनन्दनाय। अन्यप्रदेशा स्वगृहं प्रविष्टा स्तदीयवारे च न सुखे स्यात्। ದೇವರನ್ನ ಕಥೆಯನ್ನು ಕೇಂದ್ರ ಪುಣ್ಯ ತಿಕ್ಕೊಂಡು ಐಕಬೋರ್ಡ್ ಅದು ವಿಶೇಷವಾದ ಮತ್ತು ಸಂಕಲ್ಪ ಮಲ್ತೊಂದರಡ ಜಾತಕೊಡು ಶನಿದೇವರು ಒಂಜೊಂಜಿ ಜಾಗಡಿತ್ತಂಡ ಒಂಜೊಂಜಿ ಪೊಲಕ್ಲೇನು ಕೊರ್ಪೇರಿಗೆ ಅಂಚಿನ ವಿಶೇಷವಾದ ಕಷ್ಟ ಅರಿಷ್ಟದ ಫಲಕುಲಿತ್ತಂಡ ಅವು ಮಾತ್ರ ನಿವಾರಣೆ ಆವಡೆ ಆ ಶನಿಶ್ಚರ ದೇವನ ಸಂಪೂರ್ಣವಾದ ಅನುಗ್ರಹ ಪ್ರಾಪ್ತಿ ಆವಡೆ. ದಯಗಂದು ಕೇಂಡಾಗ ಒಂದು ಬೋರ್ಡೊಂದು ಬಣ್ಣ ತಿಕ್ಕೂಜಿ ಮುದ್ದ ಆ ಮಹಾದೇವಿ ಶಾಖದಕುಲು ಬಹಳ ಒಂಜಿ ಭಕ್ತಿರ್ಲ ಶ್ರದ್ಧೆರ್ಲ ಶನಿಶ್ಚರ ದೇವನ ಅನುಗ್ರಹ ನಿಖಲೇಕ ಬೋರೋಡು ಮನ್ಪುನಂಚಿನ ಸಂಕಲ್ಪದಿ ಒಂದು ಮಲ್ಪುನಂಚಿನ ಆ ಪೂಜೆ ಪೂಜೆನ ಮಾತ ಕೇಂಡರೆ ತೂಯಾರು ಮಂತ್ರಡು ಕೇಂಡರ ಪುಣ್ಯ ಶ್ರವಣ ಕೀರ್ತನ ಕೇಂಡ ಮಾತ ಪುಣ್ಯ ಉಂಡು. ಐಕ ಮಾತ ಎಂಜಾಂದ ಕೇಂಡಾಗ ಈ ಪುಣ್ಯಾಂದ ಬಂಡ ಶನಿಶ್ಚರ ಕಥೆ ಮಾತ್ರ ಅತ್ತು ಅಥವಾ ಸತ್ಯನಾರಾಯಣ ದೇವರ ಕಥೆ ಮಾತ್ರ ಅತ್ತು. ಈ ಪುಣ್ಯ ಅಂದ ಬಂದ್ಬಣಕ್ಕೆ ಅವನವ ನಿತ್ಯಲ ಮಲ್ತಂದು ಬರುಡು ಆಂಜವನಕುಲು ಕಾಂಡಲಕ್ಕದೆ ಮೀದ ದೇವರಿಗೆ ಬೊಲ್ಬು ಬೊತ್ತಾದ ಸ್ವಾಮಿ ದೇವರೆಂದು ಪಡೆದು ಅಲ್ಬರ್ದ ಪ್ರಾರಂಭ ಪುಣ್ಯ ಪುಣ್ಯ ಬೈಯಾಡೆ ಬೊಂಜವನಕುಲು ತುಳಸಿಗೆ ದೀಪದಿ ಓಡು ಇಲ್ಲಲ್ಲೇ ಮಾತೆರ್ಲಕುಲ್ಲದು ಭಜನೆ ಮಲ್ಬೋಡು. ಯಾನು ಹೇಳಿದ್ದೆ ಭಜನೆ ಮುಗ್ಗಿಂಡು ಭಜನೆ ಮಾತ ಬೋರ್ ಪಿರ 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 ಅಂಡು ದಯಗಂಡಾಗ ದುಂಬುದ ಮಾತ ಭಜನೆ ಏತ್ ಭಜನೆ ಇತ್ತಂಡು ಇತ್ತೆ ಭಜನೆ ಉಂತುಂಡು ಒಂದು ಎಣ್ಣುನ ಬರ್ತುಡೇ ಒಂದು ಕೊರೋನಾ ಬತ್ತು ತುಲೆ ಕೊರೋನಾಡ್ದು ಏತೋ ತೊಂದರೆ ಆದಿಪ್ಪು ಜನಕ್ಲಿಗೆ ಅಂಡ ಏತೋ ಎಡ್ಡೆಲ ಆತಂದು ವಿದಾಯ ಬೇರೆ ಗೊತ್ತುಜಿ ಅವಾಗ ಭಜನೆ ಪ್ರಾರಂಭ ಇತ್ತೆ ಧೂಳೆ ನಿಂತು ಭಜನೆ ಕುಳಿತು ಭಜನೆ ಕುಣಿತ ಭಜನೆ ಎಂಚೆಂಚಿನ ಭಜನೆ ಐತೆ ಸ್ಪರ್ಧೆಲು ಇದು ಬೊರ್ಲು ಇತ್ತೆ ಸ್ಪರ್ಧೆಗೆ ಬೋಡಾಂಡ ನಂಗೆ ಬೊರ್ಲು ಅವಳು ಪೊರ್ಲು ಅವಡಾಂಡ ಅಭ್ಯಾಸ ಮಲ್ಪುಡು ಅಭ್ಯಾಸ ಅನುಕತೆ ವಿದ್ಯೆ ಬುದ್ಧಿ ಕರ್ಮಾನುಸಾರಣೆ ಮನುಷ್ಯಗೆ ಬುದ್ಧಿ ಎಂಚ ಬರ್ಬಂದು ಕೇಂಡಾಗ ಅಭ್ಯಾಸ ಇತ್ತಿಲಕ್ಕೋ ಅಭ್ಯಾಸ ಮಲ್ಪೊಡು ನಾವು ಎಡ್ಡೆ ಸಂಸ್ಕಾರಣ ಮಾತ ಅಭ್ಯಾಸ ಮಲ್ತೊಂದು ಬತ್ತುಂಡ ನಮಕು ಶಬ್ದಲ್ಲ ಎಡ್ಡೆಡ್ಡೆಡ್ಡೆಡ್ಡು ತಿಕ್ಕೊಂಡು. ಎಂಚಾಂದ ಕೆಂಡ ಕಾಯ್ಕೊಂಜಿ ಕಥೆ ಉಂಡು. ಎಂಚಾಂದ ಕೆಂಡ ರೆಡ್ಡಿ ಗಿಳಿ ಗಿಳಿ ಗಿಳಿಯಿಂದ ಮನ್ಮುಲಾತೆ ತುಳಿ ಐಕ್ ಬೇತ ಶಬ್ದ ತುಳುಟು ರಡ್ಡು ಗಿಳಿಕ್ಕುಲು ರಡ್ಡು ಗಿಳಿಕ್ಕುಲು ದಾನ ಅಂಡಂದು ಕೇಂಡಾಗ ಪುಟ್ಟುದು ಒಂದ ಸಮಯ ಆನಾಗ ಬೇತ ಬೇತ ಅಂಡು ಒಂಜಿ ಆಶ್ರಮದಡೆಗೆ ಪೋಂಡು ಗಿಳಿ. ಆ ಆಶ್ರಮದಲ್ಪ ಇತ್ತಿನಂಚಿನ ಗಿಳಿ ಅವಳು ಅವು ಪಾತೆರ್ನು ನಮ್ಮ ಪಾತೆರ್ಲ ಕಡೆ ಗಿಳಿ ಪಾತೆರ್ನು. ಆ ನಮ್ಮ ಇದು ಏರಂಡಲ್ಲ ಬೋಂಡ ಅವಳು ಆ ಬನ್ನಿ ಒಳಗೆ ಬನ್ನಿ ಕೂತ್ಕೊಳ್ಳಿ ಬನ್ನಿ ಮಾಡೋದಿತ್ತು. ದೈಗಂದ ಕೆಂಡ ಗಲ್ಬ ಆಶ್ರಮಡು ಅಂಚಿನನೇ ಸಂಸ್ಕಾರ. ಬೊಕ್ಕ ಒಂಜಿ ಗಿಳಿ ನಮ್ಮ ಕಲಿವೇರ್ ನಕಲ ಕಾಯ್ತಳು ಕೊಡು ದರೋಡೆ ಕೋರ್ನ ಅಗಲ ಅಲ್ಪ ಇತ್ತಂಡೆ ಅವು ಏರಾಟಲ್ಲಿ ಬತ್ತಿ ಬೆಟ್ಟಿಗೆ ಬಂದ್ಬಿಡಿಗೆ ಕಡಿ ಹೊಡಿ ಬಡಿ ದಯಗಂದ ಕೇಳಗ ಅವೇ ಸಂಸ್ಕಾರ. ಅಗಲು ಇಂಚಿನ ಅನ್ಬಿಡಿ ಅಲ್ಲ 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 ಬತ್ತೆ ಬತ್ತೆ ಕಡಬಿಲೆ ಕಡಬಿಲೆ ಅಂಜನೆ ನಮ್ಮ ಸಂಸ್ಕಾರ ಬರಲ್ಲ ಅವಳು. ಈ ಸಂಸ್ಕಾರ ಒಲ್ಪಡ್ದೆ ಬದ್ದಲಿಕ್ಕೆ ಬರ್ಬಿಡು ಕೇಳಾಗ ಇಲ್ಲಲ್ಲೇ ಬರ್ಬಿಡು ಇಲ್ಲಲೇ. ಉದಾಹರಣೆಗೆ ಒರಿ ಬೀಡಿ ವೈಪುನ ಇತ್ತಂಡ ಉದಾಹರಣೆಗೆ ಬಂದ್ಬಿಡಿ ನಾನು ಆ ಎಂಜಿನ ಬಂದ್ಬೇಕಂಡಾಗ ಮಗಟ ನಮಗ ಒಂಜಿ ಬೀಡಿ ಗೊತ್ತಾದ ಕಾಣಲ್ಲ. ಆ ಎಂಜಿನ ಮಲ್ಬೇಕಂಡಾಗ ಬೀಡಿ ಗೊತ್ತಾಡ ಅಂತ ಓಯ್ ಬೇರೆ ಸ್ವಲ್ಪ ಮಲ್ಬಿ ಆಯ್ಗ ಬೊಕ್ಕ ಎಂಜಿನ ಅಭ್ಯಾಸ ಆಪುಂಡು ಸುರುಕು ಅಭ್ಯಾಸ ಆಯ್ನಿ ಅಮ್ಮೇರೆಗೆ ಕಣತ್ತು ಕೊರಿಯರೆ ಬೊಕ್ಕ ಒಯ್ಪೆರೆ ಸುರು ಮಲ್ಪಿ. ನನ್ನ ಬಾಕಿದ ಪೂರ ಇಂಜಿನ ನಾನು ಮಣಿಯರೇ ಇದ್ದಿ ಎಂಚಿನ ದಮಗ ಒಂತೆ ಕಣ ಅಲ್ಬಾರ್ದೆ ಆಯೆ ಕಾಣತ್ತದೆ ಸಾದಿನ ಬಣ್ಣ ಕಂಚೂರು ಬಾರ್ದು ಪಕ್ಕ ಕಾಣತ್ತೆ ಕೊರಿಯರು ಪ್ರಾರಂಭ ಮಲ್ಪ ಅವು ಅಭ್ಯಾಸ ಅಂಡ್ರಿ. ಯಾನು ದಾಯಕ ಬಂಡ್ಬೆಂದು ಕೇಳಿದಾಗ ಅಭ್ಯಾಸ ಅನ್ನೋ ಕತೆ ವಿದ್ಯೆ. ನಮ್ಮ ಮಲ್ಲಕುಲು ನಮ್ಮ ಹಿರಿಯರ್ಲಾಕುಲು ನಮ್ಮ ಬುದ್ಧಿ ಬಂದ್ಬನಕುಲು ನಮ್ಮ ಜೋಕುಲೆಗೆ ನಮ್ಮ ಎಂಚಿನ ಸಂಸ್ಕಾರ ಕಲ್ಬೋಡು ಕಲ್ಬಾವುಡು ಕೇಂಡಾಗ ಎಡ್ಡೆ ಸಂಸ್ಕಾರ ಕಲ್ಬಾವುಡು. ಐಕ ಬೋಡಾದ ಬಂಡೆರೆ ಅಭ್ಯಾಸ ಅನ್ನೋ ಕತೆ ವಿದ್ಯೆ ಬುದ್ಧಿ ಕರ್ಮಾನುಸಾರಣೆ ಅಂಚನೆ ಇತ್ತ ಎಂಚಿನ ಆತಂದ ಕೇಂಡಾಗ ಮಾತಿರ್ನ ಇಲ್ಲಲ್ಲ ಭಜನೆ ಪ್ರಾರಂಭ ಆತಂಡೆ ಇಲ್ಲಲ್ಲ ಭಜನೆ ಪ್ರಾರಂಭ ಆದ ಕಾರಣ ಈ ಕುಣಿತ ಭಜನೆ ನಾಟ್ಯ ಭಜನೆ ನಿಂತು ಭಜನೆ ಕುಳಿತು ಭಜನೆ ಅಂಜಾಯ ನಿರ್ದಾತ್ರ ಬನ್ಬನೆ ಸಂಸ್ಕಾರ ನಮ್ಮ ಯಜ್ಞ ಮಲ್ತೊಂದು ಬತ್ತಿಲ್ಲ ಕರೆ ಯಜ್ಞ ಆಪುಣ ಬನ್ಬಿನ ಅಂಜಿನ ವಿಚಾರ ಒಂದು ಪುಣ್ಯ ಒಂಜಿ ಪುಣ್ಯ ಒಂಜಿ ಆರೋಗ್ಯ ಇಂಜ ಈ ಕೈಟ್ ಇಂಚ ಬಂಡದೆ ಭಜನೆ ಮಲ್ಪೊಡಿ ನಮ್ಮ ಈ ಇಂಚ ಭಜನೆ ಮಲ್ತಂಡ ಎಂಜಿನ ಆಪುಣದು ಕೆಣ್ಣಗ ನಮ್ಮ ಈ ಹಾರ್ಟ್ ಹೃದಯ ಬಡಿತ ರಕ್ತ ಚಲನೆ ಸರಿ ಆಪುಂಡಿಗೆ. ಏತೋ ಜನಕ್ಕೆ ಭಜನೆ ಬಂಡದೆ ಒರಿ ಹೃದಯದ ಕಾಯಿಲೆ ಆದಾಗ ಭಜನೆ ಬಂಡದ ಹೃದಯದ ಕಾಯಿಲೆ ಕಮ್ಮಿ ಆತಂಡು ಬೊಕ್ಕ ಗುಣ ಆತಂಡು. ಎಂಜ ಅಂದ ಕೆಣ್ಣ ಕಂಜ ಭಜನೆಗೆ ಬಂಡಗ ತಾಳದ ಶಬ್ದಲ ಎಡ್ಡೆ ದಾಯಗಂದು ಕೆಣ್ಣಗ ಇಲ್ಲದ ಋಣಾತ್ಮಕ ಮಾನಸಿನ ಶಕ್ತಿ ಬಹುದು ಧನಾತ್ಮಕ ಮಾನಸಿನ ಶಕ್ತಿ ಬರುಳು ಅಂದಾಂಡ ಅಲ್ಬ ಭಜನೆ ಪ್ರಾರಂಭ ಭಜನೆ ಬೋರ್ಡಿಗೆ ತಾಳದ ಶಬ್ದ ಗೋಡೆಡು ಗುಲ್ಲುಂಡ ಅಲ್ಬ ನೆಗೆಟಿವ್ ಎನರ್ಜಿ ಬೋದು ಪಾಸಿಟಿವ್ ಎನರ್ಜಿ ಬರ್ಕೊಂಡು ಒಂದು ಬತ್ತಂಡಂದಾಂಡ ಇಲ್ಲೆಲ್ಲ ನೆಮ್ಮದಿ ತಿಕ್ಕೊಂಡು ಐಕ್ ಬೋಡಾದೆ ಒಂದು ಭಜನೆನೆ ಮಲ್ತಂದು ಬರುಡು. ಒಂದು ಖರ್ಚಿಜ್ಜಂದಿನ ಪುಣ್ಯದ ಬಟ್ಟೆ ಅಂಜನೆ ಆದೇಯತ್ತು ಹರಿಕತೆ ಹರಿಕತೆ ಒಂದು ತುಂಡಿದೆ ಕೇಂದ್ರ ಜನಗಳು ಇಜ್ಜೇರಿ ಇತ್ತೆ ದಾನ ಶನಿ ಕತೆ ಮಾಡಿದ್ದು ಈತ ಬರ್ತಾನಾಗ ಈತ ಜನ ಅಣ್ಣ ಇಜ್ಜಿಡೆ ಎಂಗಲ ಹೆಂಗ ಬೋಡಿಗೆ ಬಂದಿತ್ತು ಜನ ಉಂಡಾಯಿ ಜನ ಕತೆ ಬಣಿಯಾರ ಬಂತೀರಿ ಕತೆ ಬಣಿಯಾರ ಏನನ್ನ ಬರಿಯಾರ ಬಂತೀರಿ ಅಂಡ ಇತ್ತು ಒಂಜಿ ಕತೆ ಪನ್ಪುನ ಆತ ಜನ ಅಂಡಲ್ಲ ಉಂಡು ಅಂಜಾಯನ ಹರಿಕತೆ ಹರಿಕತೆ ಒಂದದು ಬೋತುಂಡು ಕೇಳುನ ಜನಗಳು ಇಜ್ಜಂದೆ ನಡೆದಾತ್ರು ಹರಿಕತೆ ತೋಂಜಿ ಕತೆ ಉಂಡು. ಅಂತೇನ ಪೊಯ್ ಸರ್ತಿ ಬಂತೇನ ಇಜ್ಜತ್ನ ಎಂಕು ನೆನಪಾಪುಜಿ ಸುಮಾರು ಸರ್ತಿ ಸುಮಾರು ಕೋಟಿಗೆ ಪೋಪೆ ಹರಿಕಥೆದ ಒಂಜಿ ಕಥೆ ಉಂಡು ಪೊಯ್ ಸರ್ತಿ ಪನ್ನೊಂಡಲ ಇದು ಮದತ್ತು ಬೋದಿಪ್ಪು ಒಂಜಿ ಕಡೆಟ್ ಹರಿಕಥೆ ಪ್ರಾರಂಭ ಮಾಡಿ ಹರಿ ಹತಿ ಹರಿಕಥೆ ತಾರು ಬಾರಿ ಐಕ್ ಬೋಡಾಯಿನಂಚಿನ ತಯಾರಿ ಪೂರ್ವ ತಯಾರಿ ಪಡೆದುಂಡು ಇತ್ತೆ ಬರೋಡಾಂಡ ತಯಾರಿ ಬೋಡು ನಂಕು ಬೊಕ್ಕಡೆ ಬತ್ತ ಬಣಿಯರ ಬುಜ್ಜಿ ತಯಾರಿ ಮಲ್ಬೋಡು ಐಕ್ ಪೂರ್ವ ತಯಾರಿ ಬಣ್ಣದ ಬುದಾರೆ ಅಂಜನೆ ಹರಿಕಥೆದಾರೆ ಪಾದ ಎಡ್ಡೆ ವಿಷಯ ಜನಕ್ಲಿಗೆ ಗುರುಡು ಹರಿಕಥೆ ಪ್ರಾರಂಭ ಆಂಡೆ ಒಂದೇ ಜನ ಇದ್ದಾನೆ ಹರಿಕಥೆ ಅನ್ನೋದು ಬೊಕ್ಕ ಬೂರಲಕ್ಕೊಂದು ವರ್ಷ ಒಂದು ಹೆಚ್ಚಿನ ಬೇರ್ನ ಹರಿಕಥೆ ಬೊಕ್ಕಡೆ ಹೆಚ್ಚಿನ ಕಡೆ ಕಾಣಗ ಈ ಮಲ್ಪಾವನಕುಲು ಇತ್ತೇರಿ ಇಂಚನೆ ಮೂರು ಶಾಖೆದಕುಲು ಇಂಜರ ಅಂಜನೆ ಅಗುಲ್ಲಲಕ್ಕೊಂದು ಬೇರೆ ಬೇರ್ನ ಹರಿಕಥೆ ಬೇರ್ನ ಮುಗ್ಗಿಯುಜಿ ಹರಿಕಥೆ ಕಡೆ ಕಾಣಗ ಮೂಚಿ ಜನ ಕುಲ್ಲುದಿತ್ತೇರಿ ಮೇರಿ ಎಂಚಿನ ಮೂರ ಬಣಿಯರುಂಡು ಮೂರೋ ಬಂಡೇರು ಕಥೆ ಒಗ್ಗೇಂಡು ಮುಗಿದಾಯಿ ಬೊಕ್ಕ ಬಂಡೇರಿಗೆ ಮೂಜಿ ಜನ ಬಾರಿ ಸಮಾಧಾನ ಉಂಡು ಮಾರಾಯ ಏರ್ಲ ಇಜ್ಜಿಂದ ನಿಗುಲು ಮೂಜಿ ಜನ ಕುಲ್ದರದ್ದ ಅಪ್ಪಗ ಒರಿ ಪಂಡ್ಲಿಗೆ ಸ್ವಾಮಿ ಈರು ಕುಳ್ದಿನ ಪಜೆ ಎನ್ನ ಐಕು ಕುಳ್ದಿನಿ ಇಜ್ಜಿನಾಯಲ ಬೋಪಿ ಬೊಕ್ಕ ಒರಿ ಮೈಕದಾಯಿ ಮೈಕದಾಯಕಲ ಅಂಜನೆ ಆಯಕ ಬಾರೆ ಗೊತ್ತುಜಿ ಒಂದು ಎಂಗಳು ಮಾ ಪಾತೆರ್ ನಾಯನ ಕೈ ಇಟ್ಟಿದ್ಕೊಳ್ಳೋ ಮೈಕ ಬೊಕ್ಕ ಒರಿ ಕುರ್ಸುದಾಯಿ ಆಯಕ ಬಣ್ಣಂಡ ಪೂರ ಮುಗ್ಗಿ ಬೊಕ್ಕನೆ ಕೊಂಡು ಬಂದಿರು ಅಂಟೆ ಮೂಜಿ ಜನ ಕುಳ್ಳುದಿರು ಅಂಚ ದಾಯಿಗ ಹರಿಕತೆ ಉದ್ದು ದುಡ್ಡು ಬಂಡಾಗ ಕೇನುನ ಜನಕುಲು ಇಜ್ಜಂದೆ ಅಭಿರುಚಿ ಇಜ್ಜಿ ನಂಗೆ ನಂಗೆ ಎಡ್ಡೆಂತಿನ ಅಭಿರುಚಿ ಬೋಡು ಯಾರು ಬಣ್ಮನೆ ಇದ್ದ ಈ ಡ್ಯಾನ್ಸ್ ಅಥವಾ ನಾಟಕ ಬೊರ್ಚಿಂದ ಬೋಡು ಅವಳ ಎದ್ದನೆ ಅವಳ ಸಂಸ್ಕಾರ ಬೋಡು ಇದು ಭರತನಾಟ್ಯ ಐಕ್ ಮತ್ತೆ ಜನ ಬಂದು ಆಂಡಲ್ಲ ಒಂಜಿ ಭರತನಾಟ್ಯ ಒಂದು ಮಾತ ಬೋಡು ಆಂಡಬ್ಬ ಡ್ಯಾನ್ಸ್ ಎಲ್ಲ ಬೋಡು ಬೊರ್ಚಿಂದತ್ತು ಆಂಡ ನಮ್ಮ ಅಭಿರುಚಿ ಒಂತೆ ಒಂದೇಕ್ಕೆ ಮಾತ ಕೊಡು ದಾಯಕ್ಕೆ ನಗ ನಂಗೆ ಜ್ಞಾನ ಬರ್ಕೊಂಡು ಈ ಜ್ಞಾನ ಈ ಜ್ಞಾನ ಬಣ್ಣಂಡ ಇದು ನಮ್ಮ ಪಂಡ್ಬು ಜನ ಎಂಚಿನ ಒಂಜಿ ಎಜುಕೇಶನ್ ಇಜ್ಜಿಯ ಎಜುಕೇಶನ್ ಬಂಡ ಎಂಚಿನ ವಿದ್ಯಾಭ್ಯಾಸ ವಿದ್ಯಾಭ್ಯಾಸ ಬಂಡಂಡದಾದ ಜ್ಞಾನ ಈ ಜ್ಞಾನ ಎಂಚ ಬರ್ಬಂಡು ಕೇಂಡಾಗ ಓದುದು ಬರ್ಬಂಡಿಗೆ ಓದು ಐಗ ಬಂಡ್ಬಣಿಗೆ ಪುಸ್ತಕ ಬಂಡ್ಬಣಿಗೆ ನನ್ನನ್ನು ತಲೆ ಬಗ್ಗಿಸಿ ನೀನು ಓದು ಜೋಕುಲು ಉಳ್ಳೆ ನಮ್ಮ ಏರಂಡಲ್ಲ ನೀವು ನನ್ನನ್ನು ತಲೆ ಬಗ್ಗಿಸಿ ಓದಿದರೆ ನಿಮ್ಮನ್ನು ತಲೆ ಎತ್ತುವ ಹಾಗೆ ಮಾಡ್ತೇನೆ. ಪುಸ್ತಕ ಬಂದ್ಬಿಡಿಗೆ ಐಗ ಬಂದ್ಬಿಡಿ ಸರಿಯಾದ ಓದೋಡು. ತುಳುಟೊಂಜಿ ಭಾಷೆ ಉಂಟು, ದೇಶ ತಿರುಗೋಡು ಕೋಶ ಓದೋಡು. ದೇಶ ತಿರುಗಿನಾಗ ಎಡ್ಡೆ ಜ್ಞಾನ ಬರ್ಬಿಡು, ಕೋಶ ಓದಿನಾಯಗಲ ಅಂಜನೆ ಎಡ್ಡೆ ಜ್ಞಾನ ಬರ್ಬಿಡು. ಐಕ ಬೋಡು ಅದು ಜ್ಞಾನ ಬೋಡು ನಂಗೆ ಅಂಜನ ಜ್ಞಾನ ಮಾತ ಇದ್ದಂಡ ನಂಗೆ ವಿಶೇಷವಾದ ಒಂಜಿ ಸಂಸ್ಕಾರಲ ಬರ್ಬಿಡು. ಐಕ ಬೋಡ ಅದು ನಮ್ಮ ಈ ಖರ್ಚಿಜ್ಜಂದಿನ ಪುಣ್ಯದ ಬಟ್ಟಿ ಬಣಿಯರ ಬೋಂಡ ನಂಗೆ ಮೊಗ್ಯಂದ ಮೊಗ್ಯಂದಿನ ತಗೊಂಡು ಆಂಡ ಆತೆಯತ್ತು ವಾರ ವೃತ್ತಾಬಣ್ಣದ ಮಲ್ಬೋಲಿ ಎಂಕೇನಿ ಶನಿವಾರ ಯಾನೇ ನಿಧಾನ ತಿನ್ಪುಚ್ಚಿ ಶನಿವಾರ ಅದೇ ಅಂಚಮಾತ ಇಜ್ಜ ಎಂಕೇನಿ ಗುರುವಾರ ಒಂದು ವೃತ್ತಾಚರಣೆ ಮಲ್ಬೋಡು. ಐದು ಬೊಕ್ಕ ಮಾಸಿಕ ತೆಂಗೋಳು ಕೊಂಜಿ ತೆಂಗೋಳು ಕೊಂಜಿ ಎಂಚಿನ ಅಂತ ಕೇಂಡಾಗ ಏಕಾದಶಿ ಏಕಾದಶಿ ಉಪವಾಸ ಮಲ್ತಂಡ ಎಡ್ಡೆ ಅವು ಭಟ್ರು ನಕ್ಲಿಗೆ ಏಕಾದಶಿ ಉಪವಾಸ ಭಟ್ರು ನಕ್ಲಿಗೆ ಅಂತ ಮಲ್ಲೆಜ್ಜಿ ನಂಗೆ ಕೊಂಜಿ ಬೈದಂಡಿ ಸಂಕಷ್ಟ ಹರ ಚತುರ್ಥಿ ಸಂಕಷ್ಟಿ ಉಂಡದು ಗೆಲುವನ್ನು ಸಂಕಷ್ಟಿ ಬಹಳ ವಿಶೇಷ. ಅವು ಮಲ್ತಂಡ ಭಾರಿ ಎಡ್ಡೆ ಮಾತ್ರ ಕಾಂಡ ಎಡ್ದು ಬರ್ತದೆ ಕಾಂಡ ಲಕ್ಕದು ಮೀದು ಶುಚಿರ್ಭೂತರಾದ ತೋಲ ನೀರ್ಲ ಮುಟ್ಟರೆ ಹೆಚ್ಚು ರಾತ್ರಿ ಚಂದ್ರನ ತೂದು ಉನ್ಬುನಿ ಭಾರಿ ಎಡ್ಡೆವು ಅವು ಉಪವಾಸ ಮಲ್ತಂಡ ಭಾರಿ ಎಡ್ಡೆ. ಅಂಡ ಆಪುಜಿ ಕೆಲವರಿಗೆ ಭಟ್ರೆ ಎಂಗ್ ಚಾ ಬರ್ತೀರ ತರಿಸಿಡ್ಪುಂಡು ಯಾನು ಚಾ ಬರೋಲಿಯ ಯಾವನ್ ಬನ್ನಿ ಚಾ ಬರಲೆ ಯಾಕೆಂದು ಕಂಡಾಗ ನಮ್ಮ ಒಂಜಿ ವೃತ್ತಾಂತ ಬಂಡಿ ಬೆಟ್ಟಿಗೆ ಬೊಕ್ಕ ತಾರೆ ಸೆಡ್ತು ಒಂದು ಗುಲ್ಲುದು ಓ ದೇವರೇ ಎಂಕೀನಿ ಎಂಕು ಎಂಕು ಏನು ಬಾತೆರಲ್ಲ ಗೊತ್ತುಜಿ ಎಂಕೀನಿ ಉಪವಾಸ ಆ ತರೆ ಸೆಡ್ತಯ ಬೋಡ ತಾರೆ ಚಾ ಬರಲೆ ಕೆಲವರು ಅಂಚತ್ತು ಯಾನು ಮಧ್ಯಾಹ್ನ ಒಂಜಿ ಬೊಂಡ ಬರ್ಬೋಣಿ ಒಳ್ಳೆಜಿ ಅವಳ ವೃತ್ತ ಯಾವು ಅವಳ ಒಂಜಿ ಉಪವಾಸನೆ. ಕೆಲವರು ಯಾನು ಒಂಜಿ ಚೂರು ಪರ್ದು ಮಾತ ತಿನ್ಪೆ ಫಲವಸ್ತು ಒಂಚೂರು ತುಂಡು ತುಂಡು ಮಾತ ತಿನ್ಪುನಿ ಅಬ್ಬಾಗ ಅಬ್ಬಾಗ ಎಂಕ್ ಗ್ಯಾ ಒಂದು ಉಂಟು ಎಂಚಿನ ಅಂದಕ್ಕೆ ಎಣ್ಣಗ ಗ್ಯಾಸ್ಟಿಕ್ ಐಕ್ ಮಲ್ಲೆ ಅಂದವು. ಕೆಲವರೆಗೆ ಖಾಲಿ ಬಂಜಿಡುಕೊಳ್ಳು ನಾವು ಉಪದ್ರ ಹಾಕೊಂಡು ಯಾನು ಪಣ್ಮುನೆ ಅವು ಮಾತ ಮಲ್ಪುಲೆ ದಾಯಿಗೆ ಪಣ್ಪೆ ಅಂದಕ್ಕೆ ಏನಂಡ ವೃತ್ತ ಎಂಚ ಮಲ್ಪೋಡು ಅಂದ್ರೆ ಯಾನು ಪನ್ಪು ಇತ್ತ ಒಂಜಿ ಪೂಜೆ ಮಲ್ಪುಂಡ ಒಂದು ವೃತ್ತ ಪೂಜೆ ಎಂದು ಮಲ್ಪುಡಿಗೆ ಇಲ್ಲಲ್ಲಿ ಸತ್ಯನಾರಾಯಣ ಪೂಜೆ ನಿಗುಲ ಮಲ್ಬೋರಂದಾಂಡ ವೃತ ಮಲ್ಪುಲೆ ಮನ್ಪುಡಿಯ ಶನೇಶ್ವರ ಪೂಜೆ ಲಂಚನೆ ವೃತ ವೃತ ಬಣ್ಣಗೆ ಎಂಚಿನ ಉಪವಾಸದ ಮೂಲಕ ಮಲ್ಪು ದುಂಬು ಮಾತ ಗೊತ್ತುಂಡ ಹಾ ಪೂಜೆನಾ ದಾ ಅರಿತ ಮಾತ ತಲೆ ತಿನ್ನೋಡ್ಚಾವ ತುಂಬ ದುಂಬು ಮಾತ ಮಾಡೋದು ಹಾ ಅರಿತ ತಿನ್ರವಲ್ಲಿ ಒಂತೆ ಸಜ್ಜಿಗೆ ತಿಲ್ಲ ಇದ್ದ ನಂಗೆ ಉಪವಾಸದ ಕಥೆನೇ ಗೊತ್ತುಜ್ಜಿ ದಯಗಂದ ಕೇಂದಾಗ ನಮ್ಮ ಇಲ್ಲಲ್ಲಿ ಕಾರ್ಯಕ್ರಮ ಅಂಡ ಇಲ್ಲಲ್ಲಿ ದಾಲ ಮಲ್ಪರೆ ಇಜ್ಜಿ ಕ್ಯಾಟ್ರಿಂಗ್ಸ್ ದಾಯಡ್ ಬಣ್ಣ ಅಂಡು ಪೂರ ಬರ್ಪುಂಡು ನಂಗೆ ಅಂಬಡೆ ಶೀರಾ ಬಗೆ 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 ಪನ್ಪುಣಿ ಬೊರ್ಚಿಂದತ್ತು ಬಾಕಿ ದಕ್ಕಲಿಕ್ಕೆ ಕೊರೋಲಿ ನಮ್ಮ ತಿಂಡ್ರೆ ಬಲ್ಲಿ ಏರು ಪೂಜೆ ಮಲ್ಪುವೆ ಏರು ಪೂಜೆ ಕೊಲ್ಲುವೆ ಆಯ ಉಪವಾಸದ ಮೂಲಕ ಮಲ್ಬೋಡು ಮಲ್ತಂಡಂದಾಂಡ ಪುಣ್ಯ ಜಾಸ್ತಿ ಬರ್ಬೋನು ಇಜ್ಜಿಂದಾಂಡ ಇತ್ತ ಉದಾಹರಣೆಗೆ ಶನೈಶ್ಚರ ವೃತ ಪೂಜೆ ಎಂದಾಂಡ ಅವು ಉಪವಾಸದ ಮೂಲಕ ಮಲ್ಪುಡು ಇಜ್ಜಿಂದಾಂಡ ಒಂದು ಶನಿ ಪೂಜೆಯಿಂದ ಅಂಜನೆ ಹೂವೇ ಪೂಜಲೆ ವೃತದ ಮೂಲಕ ಮಲ್ಪುಡು ಪನ್ಪನಂಚಿನ ವಿಚಾರ ಆತಂದಾಂಡೆ ಅಂಜನೆ ದಯಗಂದು ಕೆಂಡಗ ವಿಶೇಷವಾದ ಈ ಪೂಜೆಲೇನ ಮಾತ ನಮ್ಮ ಮಲ್ಪುಣಗ ಈ ಕಚ್ಚಿಜ್ಜಂದಿನ ಪುಣ್ಯದ ಪಟ್ಟಿಲೆ ಒಂದು ಮಾತ ಬತ್ತಂಡು ಆಂಡ ನಂಗೆ ಈ ಪದ್ರಾಡ್ ರಾಶಿ ಮೇಷ ವಿಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಪನ್ಪುನಂಜಿನ ಈ ಪದ್ರಾಡ್ ರಾಶಿಡೆ ವರ್ಮಗ್ರಹಗಳ ಚಲನೆ ಆಪುಂಡು ಐಕ ಬಂಡ್ಮಣಿ ಗ್ರಹಚಾರ ಗ್ರಹಕ್ಕಲ ಚಲನೆ ಈ ಗ್ರಹಕ್ಕಲ ಚಲನಾಣಕ ನಂಗೆ ತೊಂದರೆಯಾಪುಂಡು ಐಕ ಬೋಡಾದ ವಿಶೇಷವಾದ ಈ ಶನಿಶ್ಚರ ಪೂಜನ ಮಾತ ಮಲ್ಪಾದ ಉನ್ನತ ಕಥಾಶ್ರವಣ ಮಲ್ತಂಡ ವಿಶೇಷ ಬಾಣ್ಯ ಫಲಕುಲು ತಿಕ್ಕೊಂಡು ಐಕ ಬೋಡಾದ ಚರಿತ್ಯ ದೇವನ ಕಥಾ ಪ್ರಾರಂಭವಾಪುಂಡು. ಚೋಳ ದೇಶದ ಅರಸು ಸತ್ಯೇಂದ್ರ ರಾಜ ಮನ್ಮನಂಜಿನ ಅರಸು ಆಯೆ ಧರ್ಮಾತ್ಮೆ ಭಾರಿ ಸತ್ಯಸಂಧಿ ಆಯೆ ದಾನಾಂಡಂದು ಕೇಳಗ ಆಯಗ ಕಾಡಿಗೆ ಹೋಪಿನ ಪರಿಸ್ಥಿತಿ ಬತ್ತುಂಡು ಇತ್ತ ನಮಕ್ ಮಾತ ಉಂಡು ಇಂಚಿನ ಎಂಚಿನ ಮಾರಾಯ ಯಾನು ಏರುಗಳ ತೊಂದರೆ ಮಲ್ತಿಜಿ ಮಾಡ ಯಾನು ಒಂಜಿ ಮನುಷ್ಯಗೂ ಉಪದ್ರ ಮಲ್ತಿನ ಆಯತ್ತು ಆಟ ಎಂಚಿನ ದೇವರು ಎಂಕೇ ಕಷ್ಟ ಕೊರ್ಪುಣಿ ಮಾ ಆ ಎದುರ್ದ ಇಲ್ಲದೆ ಒಂಜಿ ಪೂಜೆಲ ಮಲ್ಪುಜಿ ದೋಲ ಪೂಜೆ ಸಣ್ಣ ಇಲ್ಲ ಬೆರಿಜ ಬೇರೆ ಒಂಜಿ ವಿಚಾರ ಆಂಡ ದೇವರು ಏರಿಗೆ ಕಷ್ಟ ಕೊರ್ಬೇರಿಗೆ ಎಂದಾಗ ಭಕ್ತಗೆ ಮಾತ್ರ ಕೊರ್ಬೇರಿಗೆ ಅಂಜನೆ ಮೇರಣ ಈ ವಿಶೇಷವಾದ ಸತ್ಯೇಂದ್ರ ರಾಜನ ಆ ಒಂಜಿ ಆ ಚಕ್ರ ಪರಿವರ್ತನೆಯಾನಗ ಕಷ್ಟದ ಒಂಜಿ ವಿಚಾರ ಬಣ್ಣಗ ಕಷ್ಟ ಬತ್ತುಂಡು ಕಷ್ಟ ಬರ್ತದೆ ಕಾಡಿಗೆ ಹೋಗ್ಬಿಡ ಪರಿಸ್ಥಿತಿ ಬತ್ತುಂಡು ಕಾಡಿಗೆ ಬೋಣಗ ಭಾರಿ ಬೇಜಾರಾಂಡ ಅಯ್ಯೋ ದೇವರೇ ನಾನು ಈತ ಎಡ್ಡೆತ್ತಿನ ದಾನ ಪ್ರಯೋಜನ ಆಂಡು ಏತ ದಾನ ಬರ್ತದೆ ಏತ ಧರ್ಮ ಬರ್ತದೆ ಅದು ಬರ್ತಾನಗ ನಾರಾಯಣ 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 ನಾರದಿರ ಬತ್ತರಿಗೆ ನಾರದಿರ ಬಣ್ಣಗ ನಾರದರೆ ಹಿರಿಯನ್ನು ಬೋರ್ತುವುದು ಬಾರಿ ಸಂತೋಷ ಆಂಡು ಬತ್ತಿನ ಕಾರಣ ದಾಣೆ ನಾರದಿರಿಗೆ ಎಂಡಗ ನಾರದಿರ ಬಣ್ಬರಿಗೆ ರಾಜ ಇಕ್ ಬಹಳ ಮಂಡೆ ಬಿಚ್ಚ ಅಣ್ಣ ದಯಗೆಂದು ಕೇಳಗ ಯಾಣಿ ಈತಿ ಎಡ್ಡೆಂದಿನಾಯೆ ಈತಿ ಎಡ್ಡೆಂತಿನಾಯಾದೆ ಎಂಕುಂಜಿ ಕಾಡಿಗೆ ಓಪಿನ ಪರಿಸ್ಥಿತಿ ಬತ್ತಿಂಡುತ್ತಾ ಅಂದ ಬಂಡದೆ ಈ ಆಲೋಚನೆ ಮಲ್ಬೋನ ಬುಡ್ಲ ನಿನ್ನ ನಿನ್ನ ಈ ಮನಸ್ಸದ ಆ ವೇದನೆ ಬುಡ್ಲ ದಾಯಿಗೆಂದು ಕೇಳಗ ನಿನರ್ದಲ ಕಷ್ಟ ಬೈದಿನ ಏನವರಿಯನ ಕಥೆ ಬಂದು ಇದು ನಂಗೆ ಲಂಚನೆ ಅಂತ ನಂಗೆ ಭಾರಿ ಕಷ್ಟ ಮಾಡಿದ ಬೋಪನಿ ಅವಳು ಬೋದ ತೂನಾಗ ಎಂಕ್ಲು ಎಡ್ತಿಲ್ಲ ಕಷ್ಟ ಇಲ್ಲಡೆ ಬತ್ತು ಮನ್ ಹೆಚ್ಚಿನಾಯ ಯಾನ ಎಣ್ಣನೆ ಭಾರಿ ಮಲ್ಲ ಕಷ್ಟ ಅಂದ ಎಣ್ಣುದೀನಿ ಛ ఆయన ಕಥೆ ಗೊತ್ತುಂಡ ಅಂಜನೆ ಆ ನಾರದಿರ ಬಣಿಯರ ಪ್ರಾರಂಭ ಮಲ್ತೇರೆ ಉಜ್ಜಯಿನಿದಾರದು ಚಕ್ರವರ್ತಿ ವಿಕ್ರಮಾದಿತ್ಯ ಬನ್ಬುನಾಯವರು ಉಲ್ಲೆ ಆ ಏ ಚಕ್ರವರ್ತಿ ಚಕ್ರವರ್ತಿ ಬಂಡಗ ಸಾಮಂತ ರಾಜರ್ನಕ್ಲು ಸುಮಾರು ಜನ ಉಲ್ಲೇರಂತ ಅರ್ಥ. ಅಂಚಿನ ಆ ಸಾಮಂತ ರಾಜರ್ನಕ್ಲ ಆಳ್ವಿಕೆ ಮಲ್ಪುನಂಚಿನ ವಿಕ್ರಮಾದಿತ್ಯ ಒಟ್ಟೋಳಕ ಮಲ್ಪುನಕ ಒಂಜಿ ಭಟ್ರು ಬತ್ತೇರೆ ಭಟ್ರು ಬತ್ತ ಬಂಡೇರಿಗೆ ಅರಸ ಎಂಜ ಮಾತೆರ ಸುಖಟುಳ್ಳೊಂದೇನೆ ಎಂಕು ದಾಲ ಸುಖ ಇಜ್ಜಿ ಎಂಕು ಏತು ಕಷ್ಟ ಗೊತ್ತುಂಡ ಅಂದ ದಾದಸ್ವಾಮಿ ಒಂಜಿ ಹೊರ ಹೊರ ತುಡ ಒಂಜಿ ಪೊರ್ತು ಒಣಸುಗಳ ಗತಿ ಇಜ್ಜಿ ಬಿಡ ಅಂದ ಸರಿ ದಬ್ಬ ಭಟ್ರು ಬೈದಾರೆ ಭಟ್ರೆ ಗುಜಿ ಕುಂಬಡ ಕೊಡ್ಲಾ ಭಟ್ರಿ ಎನ್ನ ಹಣೆ ಬಾರ ಗುಂದುವೇನಾ ಭಟ್ರೆ ಬಕ್ಕ ಕುಂಬಡ ಏರ್ಲ ಕೊಡ ಪೂಜೆ ಭಟ್ರಿ ನಕುಲು ಮಾತ್ರ ಹೆಚ್ಚಿನ ಅಂಶ ಬೊಡಿತ್ತಿನ ಅದು ಉಂಡು ತೋಚುಡು ಭಟ್ರಿ ಎಣ್ಣೀರು ಆಂಡ ಆಯ್ತ ಉಲ ಅರ್ಥ ಉಂಡು ಇಂಜ ಅಂದಗೆಂಡಗ ಕುಂಬಡದ ಉಲಾಯದ ಉಲಾಯದ ಬುಂಡು ಮಾತಾದಿತ್ತದೆ ಐತ ಉಲಾಯಿ ಬಂಗಾರದ ನಾಣ್ಯ ಬಾಡ್ದೆ ಕೂಡ ಕುಂಬಡನ ಒಂಜಿ ಮಲ್ತದೆ ಭಟ್ರಿಗೆ ಕೊಡ್ತೀನಿ ದಾಗೆಂಡಗ ಭಟ್ರು ಸಾದಿರ ಬಣ್ಣಗ ಏರ್ಲ ಕಲ್ವೆಂದಕ್ಲು ಒಯ್ತೊಂಡೆರಡ ಕುಂಬುಡ ಅಂಡ ಏರ್ಲ ಮುಟ್ಟು ಜೀರು ಪನ್ಪುನಂಚಿನ ಅರ್ಥೊಡು ಕೊಣನಗ ಕುಂಬುಡ ಕೊಡ್ತಾನೆ ಭಟ್ರು ಪೋಯರೆ ಭಟ್ರು ಪೋಣಗ ಸಾದಿರು ಕಲಿವೇರು ಕುಂಬುಡಲ್ಲ ಒಯ್ತು ಕೊಣೇರು ಅರಸ ಕಡಬಿಡಿಗೆ ಭಟ್ರು ಎಂಚ ಉಳ್ಳಿರುದೂಲ ಭತ್ತ ಬಂಟ್ಬರಿಗೆ ಅರಸ ಭಟ್ರು ತುಂಬದ ಲೆಕ್ಕನೆ ಓಲ ಅಂದ ಭಟ್ರೆ ಅಲ್ಲೇ ಬಿಡ ಭಟ್ರೆ ದಾನೆ ಭಟ್ರೆ ಅರಸ ಈರು ಕೊಡ್ನಂಚಿನ ಕುಂಬುಡ ಇತ್ತಂದು ಆಂಡ ಎನ್ನ ಹಣೆ ಬಾರು ಕುಂಬುಡ ಆಂಡಲ ಮಲ್ಲೇಜಿ ಒಂಜಿ ರಡ್ಡು ದಿನ ಗಜಿಬು ಆಂಡಲ ಒಂದು ಪಡೆದು ಕೊಡಪುನಂಚಿನ ಪೊರ್ತುಡು ಕಲ್ವೇರು ನಕ್ಕಲು ಒಯ್ತಂದು ಪೋಯೇರು ಆ ಈ ಸರ್ತಿ ಅಂಚಾಯರ ಬಳ್ಳಿ ಬಂಗಾರದ ನೀರು ಬಂಗಾರದ ನೀರನ್ನು ಬೆಟ್ಟಿಗೆದವಲ್ಲ ಬಾಡ್ದು ರಾಜ ಭಟರು ಸಹಿತ ಪಿರಾವಡ್ದು ಭಟರ್ ನಕಲು ಆ ಭಟ್ರನ ಇಲ್ಲಡೆ ಕೊಡದು ಮುಟ್ಟಾದ ಮೇಲೆ ತುಕ್ಕ ಕಲ್ವೇರ್ ನಕಲು ಒಯ್ಬಾಡು ಭಟ್ರ ಈ ಬೆಟ್ಟಿಗೆಯನ್ನು ಬತ್ತಂದು ಬೋನಗ ಭೂಮಿ ಇಬ್ಬಾಗಾಂಡ್ ಐತ ಉಲಾಯ್ ಕುಲ ಆ ಬೆಟ್ಟಿಗೆ ಬೋದು ಭೂಮಿ ಕೂಡ ಒಂಜಿ ಆಂಡ್ ಆಶ್ಚರ್ಯ ರಾಜಭಟರ್ ನಕಲು ಬತ್ತದ ಬಂಡೇರಿ ಅರಸ ಇದು ಕೊಡ್ತೀನಿ ಅಂಚಿನ ಬೆಟ್ಟಿಗೆ ಭೂಮಿದ ಉಲಾಯಿ ಬೋತುಂಡು ಕೂಡ ಒಂಜಾಂಡ್ ಕಾರಣ ಗೊತ್ತಾಯಿಜಿ ಆತ ಬರ್ತಾನಗ ವಿಕ್ರಮಾದಿತ್ಯ ಪ್ರಶ್ನೆ ಮಲ್ಬೋಗೆ ಉದಕ ಕಾರಣದಾನೆ ಅಷ್ಟ ಭಟ್ಟಿ ಮಂತ್ರ ನಕಲು ಒಳ್ಳೇದು ಭಟ್ಟಿ ಸಹಿತ ಎನ್ಮ ಜನ ವರ್ಮ ಜನ ಒಟ್ಟಿಗೆ ಅಕುಲು ಬಂಡರಿಗೆ ಅರಸ ಉದಕ ಕಾರಣ ನವಗ್ರಹಗಳು ನವಗ್ರಹಗಳು ಕಾರಣ ನವಗ್ರಹಗಳ ವಿಚಾರ ಬಣ್ಣಗ ಒಂಜೊಂಜಿ ಒಂಜೊಂಜಿ ಆ ಮುಗುಲ ಮಂತ್ರಿ ಆ ಭಟರ್ನಗಳು ಒಂಜೊಂಜಿ ಕಥೆನ ಬಂಡರಿಗೆ ಸುರುಕ್ ಬಂಬೇರೆ ಆರೋಗ್ಯಂ ಪದ್ಮ ಬಂದರು ನಂಗೆ ರಾಜಚಕ್ರುಡು ಸುರುಕಿಯರು ಕೇಂಡಗ ಆದಿತ್ಯ ಗ್ರಹ ಆದಿತ್ಯ ಗ್ರಹನ ಪೂಜೆ ಮಲ್ತಂಡಂದಾಂಡ ಆಯ ಆರೋಗ್ಯ ಕೊರ್ಬೆ ಸರಿ ಆದಿತ್ಯ ಗ್ರಹಣ ಪೂಜೆ ಮಲ್ತಂಡ ಆರೋಗ್ಯ ಕೊರು ಎರಡನೇ ಗ್ರಹ ಚಂದ್ರಗ್ರಹ ಚಂದ್ರಗ್ರಹಣ ಪೂಜೆ ಮಲ್ತಂಡ ಸರ್ವ ಕಾಮದ ಕಾಮ ಬಣ್ಣಂಡ ಆಸೆ ಹೆಚ್ಚಿನ ಮಾತ ಬೋಡ್ ನಂಗೆ ಕಾಮನ ಐನ ಮಾತ ಗುರ್ಬುಣಾರು ಚಂದ್ರಗ್ರಹೆ ಆಂಡ ಎಕ್ಕಾಲ ಹೇತು ಕ್ಷಯ ವೃದ್ಧಿ ಬಣ್ಣಗ ಕ್ಷಯ ಬೊಕ್ಕ ವೃದ್ಧಿ ಇತ್ತಿನಂಚಿನ ಚಂದ್ರೆ ಮನಕ್ಕಾರಕಗೆ ಮನಸ್ಸಿಗೂ ತೊಂದರೆ ಮಲ್ಪುವೆ ಅಂಜಾಯ ಇದ್ದಾದ್ರ ಚಂದ್ರನ ಪ್ರಾರ್ಥನೆ ಹಿಡ್ದು ನೆಮ್ಮದಿ ತಿಕ್ಕೊಂಡು ಸರಿ ಪೂಜೆ ಮಲ್ಪು ಮಂಗಳ ಗ್ರಹಣ ಪೂಜೆ ಮಲ್ತಂಡ ಅರ್ಥ ಸಂಪದ ಆಯೆ ಕಾಸನ ಕೊರ್ಬುನಾಯೆ ಕಾಸು ಬಡತ್ತ ದುಡ್ಡೇ ದೊಡ್ಡಪ್ಪ ಅಂಜಾಯ ಇದ್ದಾದ್ರ ಸರಿಯಪ್ಪ ಮಂಗಳ ಗ್ರಹಣ ಪೂಜೆ ಮಲ್ತಂಡಂದಾಂಡ ನಂಗೆ ಕಾಸು ಬಡಿತಿನಂಚ ತಿಕ್ಕೊಂಡು ಒಂದಾಂಡ ಆ ಮಂಗಳ ಗ್ರಹಣ ಪೂಜೆ ಮಲ್ಪುಕ ಐದು ಬಕ ಬುಧ ಗ್ರಹಣ ಪೂಜೆ ಮಲ್ತಂಡ ಬುಧೇನ ಬುದ್ಧಿ ಚಿಂತೆಯೇದು ಬುಧ ಗ್ರಹೇ ನಂಗೆ ಬುದ್ಧಿ ಕೊರ್ಬಿ ಎಡ್ಡೆತ್ತಿನ ಬುದ್ಧಿ ಕೊಡತ್ತ ಕೆಲವರ ಜಾತಕ ತೂನಗರ ಮನ್ಬೇರು ಛ ನೀ ಬಂಡಿ ಲೆಕ್ಕ ಕೇಳು ಜನ ಒಂದು ದಾಗೆ ಬುಧ ಗೊತ್ತಿನ ಜಾಗ ಎಡ್ಡೆ ಇಜ್ಜಿ. ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮೇಧಾಶಕ್ತಿ ಗುರುಪಿನಂಚಿನ ಬುಧೆ ಎಡ್ಡೆ ಸ್ಥಾನಡು ಕುಲ್ಯೆಂದಾಂಡ ಇಂಚ ಒಂಜಿ ಶಕ್ತಿ ಓದುಂಡ ಯಾವು ಮುಲ್ಪ ಕುಲ್ಲು ದಾಂಡ ಅಂಚಿನ ಬುಧಗ್ರಹೆ ಬುದ್ಧಿನ ಕೊರ್ಬುನಾಯೆ ಸರಿಯಪ್ಪ ಬುಧಗ್ರಹಣ ಪೂಜೆ ಮಲ್ಬುಗ ಐದು ಪಕ್ಕದ ಗ್ರಹೆ ಗುರುಗ್ರಹೆ ಗುರುಗ್ರಹೆ ವಿಶೇಷವಾನಂಚಿನ ಗ್ರಹೆ ದಯಗಣ್ಣಗ ಒಂಜಿ ಜಾತ ಕೊಡು ಗುರು ಎಡ್ಡೆ ಇತ್ತುಂಡ 10 ಲಕ್ಷ ದೋಷಲೇನ ಕಲೆಪುನಾಯೆ ದಶಲಕ್ಷ ದೋಷವನ್ನು ಕಲೆಪು ಗುರು ಎಡ್ಡೆ ಇತ್ತಂಡ ನಮ್ಮ ಪಂಡ ಭಜನ ಛ ಹೆಚ್ಚಿನ ಮಾರ ಮುರಾಣಿ ಮುಟ್ಟದಾಳ ಇಜ್ಜಾಂಡು ಹೆಚ್ಚಿನ ಐನೇ ಮಾರಾಯ ಮುರಾಣಿ ಎನ್ನಡ ಇಂಚಬ್ಬಗು ಎನ್ನಡ ಕಾಸಿಗೆ ಎಂಡುಕೊಳತೆ ಹೆಚ್ಚಿನ ಐನೇ ಆಯ್ ಅವು ಗುರುವಿನ ಅನುಗ್ರಹ ಅವೇ ಗುರುವಿನ ಅನಾನುಕೂಲತೆ ಇತ್ತುಂಡ ಮುಟ್ಟು ದಿನ ಇಜ್ಜಿ 10 ದಿನ ಇಜ್ಜಿ ಮಾರ ಬಂಗಾರ ಮುಟ್ಟುಂಡಲ್ಲ ಮಜ್ಜಿ ಆಬುಡು ಗುರುವಿನ ಅನಾನುಕೂಲ ಐಕ ಬೋಡಾದು ಗುರುವಿನ ಪ್ರಾರ್ಥನೆ ಮಲ್ಬೋಡು ಸರಿ ಗುರುವಿನ ಪ್ರಾರ್ಥನೆ ಮಲ್ಬೋಡು ಐದು ಬಕ ಶುಕ್ರಗ್ರಹಣ ಪೂಜೆ ಮಲ್ದಂಡಂದಾಂಡ ಶುಕ್ರ ಸೌಭಾಗ್ಯನ ಕೊರ್ಬೆ ಸೌಭಾಗ್ಯ ಬಂಡಗ ಮದುವೆ ಮಂದಿರ ಪುರ್ತರು ಮದುವೆದ ಸೌಭಾಗ್ಯ ಮದುವೆ ದಿನ ಪುಂಜವಳಿಗೆ ಮುತ್ತೈಸಿದ ಭಾಗ್ಯ ಮದುವೆ ದಿನ ಪುಂಜವಳಿಗೂ 5 ಮುತ್ತುಗಳು ಸಿಂಧೂರ ಕುಂಕುಮದ ಬೊಟ್ಟು ದುಂಬ ಮಾತ ಕಥೆ ಪಡೊಂದಿತ್ತಯ್ಯ ಪುಂಜವನಗುಲು ಆಯ್ನಾತ ಸ್ಟಿಕ್ಕರ್ ಬಾಡ್ನ ಕಮ್ಮಿ ಮಲ್ಬುಲೆ ಕುಂಕುಮದ ಬೊಟ್ಟು ಬಾಡ್ಲೆ ಇತ್ತೆ ಬಾಣ ಪುನಃ ಉಂತಾಯ ದಯ ಬಣ್ಣಗ ಸ್ಟಿಕ್ಕರೇ ಬಾಡ್ನ ಉಂತಾಯಿರು ಐಗ ಬಣ್ಮಣಿ ಆಂಡ್ ಸ್ಟಿಕ್ಕರ್ ಅಂಡಲ ಬಾಡ್ಲೆ ದಯ ಗಂಡಗ ಆ ಜಾಗ ಖಾಲಿ ಒರಿಯರೆ ಬಲ್ಲಿ ಅವು ಸೌಭಾಗ್ಯದ ಸಂಕೇತ 1ನೇ ಮುತ್ತು 2ನೇ ಮುತ್ತು ಕೆಬಿತ್ತ ಪುಂಜವನಗುಲು ಬಾಡ್ ಬಾಡ್ನ ಕಮ್ಮಿ ಮಲ್ತೇನೆ ಕಾಲೇಜಿಗೆ ಪೋನಾಗ ಇಲ್ಲೇ ಬಾಡ ಶುರು ಮಲ್ತೆ ಒಂದೇನೆ ತೂಯಿನ ಅಂಜವನಗುಲು ಬಾಡ ಶುರು ಮಲ್ತೇರೆ ಒಂಜಿಗೆ ಬೇಕು ಒಂದೇನೆ ತೂದು ಶುರು ಮಲ್ತೇರೆ ಮಲ್ಲ ಬಾಡ್ಯ ಶುರು ಮಲ್ತೇರೆ ಅವುದಾಯ ಬಣ್ಣಗ ಅವು ಬೋಡು ಅವು 3ನೇ ಮುತ್ತು 4ನೇ ಮುತ್ತು ಹೂ 5ನೇ ಮುತ್ತು ಮಾಂಗಲ್ಯ ಅಂಚಿನ ಮುತ್ತೈದೆ ಸೌಭಾಗ್ಯ ಅಗಲಿಗೆ ಸದಾ ದಿಕ್ಕುಂಡಿಗೆ ಅಂಚಿನ ಶುಕ್ರಗ್ರಹಣ ಪೂಜೆ ಮಲ್ತಂಡ ಸೌಭಾಗ್ಯ ಮದಿಮಾತಿರ ಪಂಜವಳಿಗೆ ಮುತ್ತೈಸಿದ ಭಾಗ್ಯ ಬೆನ್ಪಿನಾಂಜವು ಬೆದಿದಿನ ಕಾಸು ಇಲ್ಲಡೆ ಕಣ್ಣವಣ ಅಂಡ ಸೌಭಾಗ್ಯ ಬೋಡು ಹೆಚ್ಚಿಂದ ಅಂಡ ಅರ್ಧ ಸಾಧ್ಯದೇ ಖರ್ಚು ಅಂತ ಬರುತ್ತೆ ಹೆಚ್ಚಿನಾಯ ಏತ್ ಕಾಂಡ್ ಎಡ್ದ ರಾತ್ರಿ ಮುಟ್ಟ ಬೆನ್ಬೆ ಇಲ್ಲಡೆ ಬರ್ಬುಜ್ಜಿ ಅರ್ಧ ಸಾಧ್ಯದೇ ಖರ್ಚು ಅಂತ ಬರ್ಬೆ ಅವು ದೌರ್ಭಾಗ್ಯ ಐಕ ಶುಕ್ರಗ್ರಹಣ ಪೂಜೆ ಮಲ್ತಂಡ ಸೌಭಾಗ್ಯ ಗುರ್ಬೆ ಸರಿ ಶುಕ್ರಗ್ರಹಿ ಸೌಭಾಗ್ಯ ಗುರ್ಬೆ ಅಂದಾಂಡ ಆಯಲ್ಲ ಪೂಜೆ ಮಲ್ಬುಗ 7ನೇ ಗ್ರಹದ ಬಗ್ಗೆ ಆಹಾ ಅವು ಇತ್ತೆ ಬಂಡ್ರ ಐನು ಕಡೇಕ ಬಣ್ಬುಣೆ ಹಾ ಎನ್ಮನೆ ಗ್ರಹ ರಾಹುಗ್ರಹ ರಾಹುಗ್ರಹಣ ಪೂಜೆ ಮಲ್ತಂಡಂದಾಂಡ ಆಯ್ ಆಯುಷ್ಯನ ಗುರ್ಬೆ ಆತ ಎತ್ತಂದೆ ರೋಗಲ್ಲ ಗುರ್ಪುನಾಯಿ ಆಯನೆ ಶರೀರಗ ನೆತ್ತೆರ್ ಸಂಬಂಧದ ಅಂಜನೆ ನರಕ ಸಂಬಂಧ ಚರ್ಮ ಸಂಬಂಧ ರೋಗುನು ಮಾತ ಗುರ್ಪುನಂಚಿನ ರಾಹುನು ಪೂಜೆ ಮಲ್ತಂಡಂದಾಂಡ ಆಯೆ ರೋಗನು ಇಜ್ಜಂದಿ ಲೆಕ್ಕ ಮಲ್ಪಿ ರಾಹುಂ ರೋಗಭಯಂ ಪೂಜೆ ಮಲ್ತಂಡ ಇಜ್ಜಂದಿ ಲೆಕ್ಕ ಮಲ್ಪಿ ಪನ್ಪಿನ ವಿಚಾರ ಸರಿ ರಾಹುನ ಪೂಜೆ ಮಲ್ಬುಗ ಐದು ಬಕ್ಕ ವರ್ಮಣೆ ಗ್ರಹ ಕೇತು ಕೇತು ಗ್ರಹಣ ಪೂಜೆ ಮಲ್ತಂಡ ಆಯೆ ವಿಶೇಷವಾನಂಚಿನ ವರ್ಚಸ್ಸು ಗೊರ್ಬೆ ವರ್ಚಸ್ಸು ಬಣ್ಣ ಎಂಚಿನ ಮುಖ ಸೌಭಾಗ್ಯ ಎಂಜಾಂದಿ ಕೇಂಡಗ ನಮ್ಮ ಒರಿಯಲ್ಲಿ ಬಿರವ್ರದ್ದು ಬೊಡ್ತಿನೋ ತಿಂದೇರಪ್ಪ ಅಯ್ಯ ಎದುರು ಬಣ್ಣಗ ಎದುರು ಬಣ್ಣ ಬಾತಾರ ಮರ ಬಿರವ್ರದ್ದು ಭಾರಿ ಬಣ್ಣಂದಿದ್ದ ಮರ ಎದುರು ನಿನ್ನ ಸುದ್ದಿ ಆಯನ ಮೋನೆ ತೂನಗೆ ಹಿಂಗೆ ಬಂಡ್ರೇನೆ ಆಯ್ತು ಐಕು ಮುಖ ಸೌಭಾಗ್ಯ ಬಣದು ಬೋದರೆ ಅಂಜಿನ ವರ್ಚಸ್ಸು ಗೊರ್ಮಣಿ ಸ್ಥಾನಮಾನ ಗೌರವ ಎತ್ತರದ ಒಂಜಿ ಸ್ಥಾನ ಐತೆ ಶಾಲೆಗೆ ಬೋಧಿ ಪೂಜೆ ಹೆಚ್ಚಿನ ಅಂಶ ಇತ್ತೆ ನಮ್ಮ ಮಂತ್ರಿನಕುಲು ಮಾತ ಇತ್ತೆ ದಕ್ಲತ್ತು ದುಂಬು ದುಂಬು ಮಂತ್ರಿನಕುಲು ಅಕುಲು ಶಾಲೆದ ಪಿರಾವದ ಬೆಂಚಿಡಿ ತಿನಕುಲು ಆಂಡ ಎತ್ತರದ ಸ್ಥಾನಮಾನಕ್ಲೆಗ್ ಅವು ಕೇತು ನಾನುಗ್ರಹ ಅಂಜಾಯ ನಿರ್ದಾತ್ರ ಕೇತು ನಂಗೆ ವರ್ಚಸ್ಸನ್ನು ಕೊರ್ಬೇಕೆ ಸ್ಥಾನಮಾನ ಗೌರವ ಕೊರ್ಪಣ ಕೇತು ಪೂಜೆಗೆ ಯೋಗ್ಯ ಸರಿ ಪೂಜೆ ಮಲ್ಪುಗ ಆ ನನ್ನ 7ನೇ ಗ್ರಹದ ಬಗ್ಗೆ ವಿಶೇಷವಾದ ಬಣಿಯರು ಉಂಡು ಎಂಚಿನ ಅಂದ ಕೇಂಡಗ ಒಂಜಿ ಹುಟ್ಟುವೆ ವಿಚಿತ್ರ ಎಂಚಿನ ಹುಟ್ಟು ಒಂಜಿ ದಿನ ವಿಶ್ವಕರ್ಮೆ ಆಲೋಚನೆ ಮಲ್ಪಿಗೆ ದೇವಶಿಲ್ಪಿ ಸ್ವರ್ಗಲೋಕಡು ದೇವಶಿಲ್ಪಿ ಆ ವಿಶ್ವಕರ್ಮೆ ಆಲೋಚನೆ ಮಲ್ಪೆ ಅಯ್ಯ ಒಂಜಿ ದಾದನ ಮನಸ್ಸಾಂಡಿಗೆ ಒಂಜಿ ಪೊರ್ಲನ ಪೊಣ್ಣದ ರೂಪದ ಒಂಜಿ ರೂಪ ಮಲ್ತೆ ರೂಪ ಮಲ್ತದಾದೆ ಅಕ್ಲೆಗೆ ಮಾತ ಗೊತ್ತುಂಡು ವಿದ್ಯೆ ಸಮುಜ್ಞೆ ಮಲ್ತೆಗೆ ತುಕ ಒಂದಿಗೆ ಜೀವವತ್ತನ ದಾನ ಪುಡು ಬಟ್ ಸಮುಜ್ಞೆ ಮಲ್ತೆ ಸಮುಜ್ಞೆ ಮಲ್ತಿನ ಮಲ್ತಿನಿ ಅವು ಅಪ್ಪ ಓ ಜೀವವತ್ತಂಡಿಯ ಅಂಜಾಂಡ ನಿಕ್ಕದನ ಬುಧರು ಸಮುಜ್ಞ ಸಮುಜ್ಞೆ ಪುಟ್ಟಿನ ದಾದ್ರ ಸಮುಜ್ಞಾ ಪಡೆದ ಬುಧರು ಸರಿ ನನ್ನ ಮೊಳೆಯನ್ನು ಮದ್ಮೆ ಮಲ್ಪಡತ್ತ ಏರಿಗೆ ಮದ್ಮೆ ಮಲ್ಪುನಿ ಚ ಮೊಳೆನ ಬೊರ್ಲುಗು ಏರ್ಲ ಸಾಧ್ಯ ಇಜ್ಜಿ ಬೊಕ್ಕ ದಾದ ಮಲ್ಪುಣಿ ದಿವಾಕರಂ ದೀಪ್ತ ಸಹಸ್ರರಶ್ಮಿಂ ತೇಜೋಮಯಂ ಜಗದ ಕರ್ಮ ಸಾಕ್ಷಿಂ ಜಗತ್ತಿಗೆ ಸಾಕ್ಷಿಯಾಯ ಸೂರ್ಯದೇವರು ಮಾಡಿದೆ ಸೂರ್ಯದೇವರಿಗೆ ಮದುವೆ ಮಲ್ದು ಕೊರ್ಬೇರೆ ಮದುವೆ ಆಂಡು ಮದುವೆ ಆದೆ ಅಗಲೆಗೆ ರಡ್ಡು ಜೋಕ್ಲಾಂಡೆ ಯಮ ಬಗ್ಗ ಯಮಿ ಬಂದ್ಮೇಲೆ ರಡ್ಡು ಜೋಕ್ಲು ಪುಟ್ಟಿಯರು ಇತ್ತು ಬರ್ತಾನಗ ಬೆಚ್ಚ ಹೆಚ್ಚಿನ ಬೆಚ್ಚ ನಂಗೆ ಮುಲ್ಪಡೆ ತಡೆಯರ ಪೂಜೆ ಸಮುಜ್ಞೆಗೆ ಎಂಜಾದಿಬ್ಬು ಅಂಜಾಯ ಆ ಬೆಚ್ಚ ನೋವು ಅಲೆಗೆ ತಡೆಯರ ಬಂದೆ ಅಲ್ಲ ಅಮ್ಮೇರ್ಲೆಕ್ಕನೆ ಅದು ಶಕ್ತಿ ಉಂಟು ಅಲ್ಲಿಗೆ ಅಲ್ಲನೆ ಎಂಜಿನ ಛಾಯಾ ಅಲ್ಲನೆ ಅವು ಹಾಲು ಹತ್ತು ಬಡಿದ್ರೆ ಸಾಧ್ಯ ಇಜ್ಜಿ ಆಂಡ ಹಾಲು ಹತ್ತು ಹಾಲಿನ ಛಾಯನ ಬುಡ್ದು ಹಾಲಲ್ಲಿ ತಕ್ಕ ಹೋಗ್ಬೋದು ಸೂರ್ಯ ಗೊತ್ತು ಜಿ ಸಂಸಾರ ಆಂಡೆ ಜೋಗುಲ ಬೊಟ್ಟಿಯರು ಶನಿ ಬೊಕ್ಕ ತಪಾತಿ ಈತು ಬರ್ತಾನಗ ಬಳತಾಯಿ ಧೋರಣತ್ತ ಬಳಸಿದಾಗ ಒಂಚೂರು ಹೆಚ್ಚು ಕಡಿಮೆ ಯಮಕಲ ಯಮಿಕಲ ಒಂತ ಕಮ್ಮಿ ಬಾಡು ಅಕ್ಲಿಗೆ ಒಂತ ಜಾಸ್ತಿ ಬಾಡು ಇದು ಬರ್ತಾನಾಗ ಯಮಕ್ಕೆ ಹೆಂಡೆಗೆ ಅಮ್ಮ ಇದು ಎಂಕಲ ಅಮ್ಮತ್ತೋ ಹಾಂ ತಾನೇ ಎಂಕಲಿಗೆ ಕಮ್ಮಿ ಅಗಲಿಗೆ ತಾನೇ ಜಾಸ್ತಿ ಕಂಡದ್ದನ್ನು ಕಂಡ ಹಾಗೆ ಹೇಳಿದರೆ ಕಂಡು ಕೆಂಡದಂತ ಕೋಪ ಬರ್ತದೆ ಭಾರಿ ಕೋಪ ಬರ್ತದೆ ನನಗೆ ಅಂದ ಎಂಕೆ ಪ್ರಶ್ನೆ ಮಲ್ಬೋಣ ನಿಕ್ಕು ಪ್ರೇತತ್ವ ಬರ್ತದೆ ಬೋವಾಡು ಶಾಪ ಕೊರ್ಬಾಳು ಎಮೆ ಬೋದು ಬಂಡ್ಬೇಕು ಅಮ್ಮೆರಡು ಅಮ್ಮೆರೆ ಇನ್ನ ಒಟ್ಟಿಗೆ ಇದ್ದೇನೆ ಎಂಕಲಮ್ಮತ್ತವು ಯಾಣ ಕೇಣಿನಕ್ಕೆ ಹೆಂಗ್ ಶಾಪ ಕೊರಿಯಾಲೆ ಹೆಂಗಿದ್ದ ಪ್ರೇತತ್ವ ಬರ್ತದೆ ಬೋವಾಡು ಬಂಡ್ಬಿರ ಶಾಪ ಸೂರ್ಯದೇವಿಯರು ಪಂಡಿತರಿಗೆ ಈ ದಾಲ ಧರ ಬೆಚ್ಚ ಮಲ್ಬೋರ್ಚಿ ನನ್ನ ಈ ಯಮ ಅತ್ತೆ ಈ ಯಮ ಧರ್ಮರಾಜ ಆದವರಿಗಳು ಶೈವಿನಿ ಪುರಾಪಣದ ಮಯನಲ್ಲಿ ಎತ್ತದೆ ಶೈವಿನಿ ಪುರಾಪಣ ಬಿನಂಜಿನ ಹೊರ ನಿರ್ಮಾಣ ಮಲ್ತದೆ ಅಲ್ಬಾ ಈ ನನ್ನ ಇಂಜಿರ ಅಂದ ಕೇಂಡಗ ಜನಕಲ ಮಿತ್ತ ಆ ಮೃತವಾದ ಮಿತ್ತ ಬಣ್ಣಗ ಅಗ್ಲೇನ ತಪ್ಪು ಸರಿಗ ಸರಿಯಾದ ಶಿಕ್ಷೆ ಕೊಡ್ದು ಬೊಕ್ಕ ಅಗ್ಲೇನ ಈ ಕಡೆ ಬುಡಡು ಈ ನನ್ನ ಯಮ ಧರ್ಮರಾಜ ಆದವರಿಲ್ಲ ಒಂದು ಸೂರ್ಯ ಮಲ್ತಿದ್ದಾನೆ ಈತು ಐತ ಬರ್ತಾನಗ ಐಗಲ ಬೆಚ್ಚಾಂಡು ಸೂರ್ಯಗು ಓ ಹೆಂಗ್ ಮೋಸ ಮಲ್ತಾನ ದಾಯಗಂದು ಕೇಂಡಗ ಎನ್ನ ಮಗ ಎತ್ತೆ ನಿಕ್ಕು ನಿನ್ನ ಮಗೆ ಹತ್ತದತ್ತ ಶಾಪ ಕೊರ್ನಿ ಮಲ್ಲೆ ಚಿತ್ತ ನಿನ್ನ ಮಗೆ ಶನಿ ಉಲ್ಲೆತ್ತ ಆಯಗು ವಕ್ರ ದೃಷ್ಟಿ ಬರ್ತದೆ ಬೋವಾಡು ವಕ್ರದೃಷ್ಟಿ ಬಣ್ಣಗ ಕಾರು ಕುಂಟಾದ ಬೋವಾಡು ಶಾಪ ಕೊರ್ನ ಈತ ಶಾಪ ಕೊರ್ನಿ ಓ ದೇವರು ಅಂದ ಎಂಕು ಶಾಪ ಕೊರಿಯನ ಪಡೆದು ಸೂರ್ಯ ನಿಂಚ ಬಿತ್ತದೂನಗ ಅವಲೇ ಸೂರ್ಯ ದೇವರಿಗೆ ಅವಳು ಮಂಗ ಎಂಜಾಂದ ಕೇಂಡಗ ಪೋಪುನಂಚಿನ ಆ ರಥನ ಆ ಸಾರಥಿನ ಕಣ್ಣು ಕುರುಡಾದ ಬೋಂಡಿಗೆ ಕುದುರೆದ ಕಾರು ಹೇಳವಾಂಡೆ ಮುರುಂಟದ ಬೋಂಡು ಸೂರ್ಯ ಉದಯ ಇಚ್ಚಿ ಸೂರ್ಯ ಉದಯ ಇಚ್ಚಿಡ ಪ್ರಪಂಚಡು ಓಲ ಬದುಕೆರ ಸಾಧ್ಯ ಇಜ್ಜಿ ಬ್ರಹ್ಮ ವಿಷ್ಣು ಮಹೇಶ್ವರಾದಿತ್ಯಾದಿ ಆ ತ್ರಿಮೂರ್ತಿಲು ಶನಿಶ್ಚರ ಶನಿದೇವರ ಬಂಡರಿಗೆ ಧರ್ಮರಾಯ ನಿನ್ನ ದೃಷ್ಟಿಲು ದೆಪ್ಪುಲ ಇಜ್ಜೆಂದ ಅಣ್ಣ ಲೋಕವರಿ ಅಂದೆ ಅಂಜನೆ ಆ ಸೂರ್ಯದೇವರ ದೃಷ್ಟಿ ತಿತ್ತೇರೆ ಐದು ಪಕ್ಕ ಕೂಡ ಆ ಸೂರ್ಯನ ಮಿತ್ತೆ ಆಂಡಲ ಕಲೆ ಒರಿಯಿಂಡಿಗೆ ಅಂಜಿನ ಅಂಬೆರೆನೆ ಕಟ್ಟೆ ಕೊಡ್ತಿನ ಅಂಜಿನ ಆ ಶನಿದೇವಿರ ಮಲ್ಲೋ ಒಂದು ಪಂಡಗ ವಿಕ್ರಮಾದಿತ್ಯಗ ಗೋಪ ಮತ್ತನಿಗೆ ಹೆಚ್ಚಿನ ಬಂಬರು ಆಯ್ ದೇವರ ಅಮ್ಮಗ ಕಷ್ಟ ಕೊಡ್ತೀನಾಯೆ ನಿಖಲು ಬರ್ಬರು ದೇವೇರು ಹಾ ಆಯ ಪೂಜೆಗೆ ಯೋಗ್ಯತೆ ತಿರಸ್ಕಾರ ಉಪ್ಪಡೆ ಈತ ಬಣ್ಣಗ ಕಾಕಾರೂಢವಾದ ಆಕಾಶದ ಬೋವಂದಿತ್ತಿರಂಚಿನ ಆ ಶನಿದೇವರಿಗೆ ಏನೊಂಡಿಗೆ ಅಂದ ನಿಕ್ಕು ಬಾರಿ ಅಹಂಕಾರ ಉಂಡ ವಿಕ್ರಮಾದಿತ್ಯ ಶರೀರವಾಣಿ ಆಪುಣು ವಿಕ್ರಮಾದಿತ್ಯ ಪಿರಾವ್ ನಿನ್ನ ಕೈಟ್ ಕಡ್ಗ ಉಂಡು ಪಿರಾವ್ರದ್ದು ಬೇತಾಳ ಉಂಡು ಬೇತಾಳನ ಕಥೆಗಳು ಗೊತ್ತಿಪ್ಪು ಚಂದಮಾಮ ಓದಿನಗಲಿ ನಾನು ಕಥೆಯನ್ನು ಹೇಳುತ್ತೇನೆ, ನೀನು ಹೇಳದೆ ಹೋದರೆ ಸಾವಿರ ಹೋಳಾದಿತ್ತು ಪನ್ಪಿನಂಚಿನ ಆ ಬೇತಾಳಗ್ ಕತೆ ಬಂಡದ ಬಂಡದ ಬಂಡದೆ ಆ ಬೇತಾಳನೆ ವಶಬಲ್ತಿನ ವಿಕ್ರಮಾದಿತ್ಯ ನಿಕ್ ಭಾರಿ ಅಹಂಕಾರ ಉಂಡ ನಿನ್ನ ರಾಶಿಚಕ್ರ ಪ್ರವೇಶ ಮಲ್ಪನಂಚಿನ ಹೊತ್ತುಕೊಂಡು ತುಲಾ ನಿನ್ನ ಆ ರಾಶಿಚಕ್ರ ಪ್ರವೇಶ ಮಲ್ತಿದ್ದು ನಿಕ್ ಎಂಜ ಎಂಗ್ ತಿರಸ್ಕಾರ ಉಂಡು ಬಂಡನ ಬಾಯಿಡು ಅವೇ ಕೈಟ್ ಅವೇ ಬಾಯಿಡು ಏನನ್ನು ಶರಣುಲೆಪ್ಪಾವೆ ಕೈ ವಿತ್ತು ಮಲ್ತು ಬಂಡತ್ತ ನಿನ್ನ ಕೈನ ದೆಬ್ಬುವೆ ನಿಕ್ ನಡಪೆರಾವಂದೆಲಕ್ಕ ಮಲ್ಬುವೆ ಎಂದು ಬಡಿದು ಅಶರೀರವಾಣಿಯ ಇತ್ತು ಬರ್ತಾನಕ ಬೋದಿಗೆ ಅಯ್ಯೋ ದೇವರೇ ಯಾನು ಬೊಕ್ಕಡಿಂಚಿನ ಬಂಡೆಬ್ಬ ಆಂಡ ಪೋಡಿಗಾಂಡಲ ಮಲ್ಲೆ ಜಿದಾದ ಮಲ್ಪುಣೆ ಪನ್ಪುನ ಬಂಡದಾಂಡು ಆಂಡಲ ಆ ಶನಿದೇವರನ ಪೂಜೆ ಆವಡು ಜಪ ಆವಡು ತಪಾವಡು ಮಲ್ತೊಂದಿತ್ತೆಗೆ ಆಂಡಲ ಕನ್ಯಾ ರಾಶಿಡೆ ಆ ಶನಿದೇವಿರ ಬಲ್ ಆ ಪ್ರವೇಶ ಮಲ್ಪುನಂಚಿನ ಬೊರ್ತು ಬತ್ತಂಡೆ ಆ ರಾಶಿ ಚಕ್ರ ಪ್ರವೇಶ ಮಲ್ಪುನಂಚಿನ ಬೊರ್ತುಡು ಒಂಜಿ ಕುದುರೆ ಮಾರನ ಸಾಯಿಬೆರ್ನ ರೂಪಡು ಬರ್ತೆ ಕುದುರೆ ಮಾರನ ಸಾಯಿಬೆರ್ನ ರೂಪಡು ಬರ್ತದೆ ಅರಸ ಇಂದೊಂಜಿ ಕುದುರೆ ಉಂಡು ಈ ಕುದುರೆ ದೆತ್ತೊಂಡ್ಲೆ ಎನ್ನಡಿ ಇತ್ತಿನ ಕುದುರೆ ಪೂರ ಮಾರ್ದು ಬೋದಾಂಡೆ ಒಂದು ಒಂಜಿ ಒರಿದುಂಡು ಅಂದ ಒಂದು ಒಂಜಿ ಒರಿದನ ಬಣ್ಣಗ ಉದ್ದಿನ ದೆತ್ತೊಂಡಕ್ಲ ಜನ ಇಜ್ಜಿ ದಾಯಗ ಉದ್ದಿದ ಕಾಯ್ತ ಕ್ರಯ ಅಂಚ ಉಂಡು ಏತು 1 ಲಕ್ಷ ಬಂಗಾರದ ವರಹ ಬಂಗಾರದ ನಾಣ್ಯ 1,000 1 ಲಕ್ಷ 1 ಲಕ್ಷ ಬಂಗಾರದ ನಾಣ್ಯ ಕೊಟ್ಟು ದೆತ್ತೊಂಡು ನಾ ಏರುಲ್ಲೆ ಅಂದ ಮಾರಾಯ ಒಂದೇನೆ ಅಪ್ಪಣ್ಣ ಒಂದೇನೆ ಆತ ಇಂಜಿನ ಶಕ್ತಿ ಉಂಡು ಮಾಡತ್ತ ಛ ಈರು ಕುದುರೆನ ಒಂದು ಈರು ಉಂದೆದ ಕುದುರೆದ ಮಿತ್ತು ಕುಲ್ಲೋದು ಒಂಜಿ ಬೆಟ್ಟ ಕೊರ್ಲೆ ಎದುರು ಬೋಪು ಬೊಕ್ಕೊಂಜಿ ಬೆಟ್ಟ ಕೊರ್ಲೆ ಮಿರ ಬೋಪುಂಡು ಬೊಕ್ಕೊಂಜಿ ಬೆಟ್ಟ ಕೊರ್ಲೆ ಆಕಾಶ ಋಣವಾದ ಬೋಪುಂಡು ಅಂಚಿನ ಒಂಜಿ ಶಕ್ತಿದ ಕುದುರೆ ಇರು ಎಂಕು ಇತ್ತ ಕೊರಡೊಂದಿಜ್ಜಿ ಬೊಕ್ಕ ಈ ರೈಡು ಕುಲ್ಲುಲೆ ಕುಲ್ಲುದು ಅಂದಂದಾಂಡ ಮಾತ್ರ ಕೊರ್ಲೆ ಇದ್ದಿನ ಕೊರೊಡ್ಚು ಆ ಒಂದು ಎಣ್ಣೆ ದಾಯಗಂದ ಕೇಂಡಗ ಪರೀಕ್ಷೆ നടത്തി ಬೊಕ್ಕೊತ್ತ ಕೊರಿಯರೆ ಅಂಜನೆ ವಿಕ್ರಮಾದಿತ್ಯ ಆ ಕುದುರೆದ ಮಿತ್ತು ಕೊಲ್ಲುವೆ ಕುದುರೆದ ಮಿತ್ತು ಕೊಲ್ಲುದು ಒಂಜಿ ಬೆಟ್ಟ ಕೊರುವೆ ಎದುರು ಬೋಪುಂಡು ಬೊಕ್ಕೊಂಜಿ ಬೆಟ್ಟು ಕೊರ್ನಗ ಪಿರ ಬೋಪುಂಡು ಬೊಕ್ಕೊಂಜಿ ಬೆಟ್ಟು ಕೊರ್ನಗ ಆಕಾಶ ರೂಢವಾದ ಬೋದು ಆಡ ಆಕಾಶದ ಬೋದಿನೆ ಬೋದಿನೆ ಅವು ಎದುರು ಬಲ್ತೊಂದುಂಡಿಗೆ ಕುದುರೆದ ವೇಗ ಐಕೆ ಮನ್ಪುಣಿ ಈ ಪಂಪು ಮತ್ತು ಬರ್ಪುಣಿ ಐಕೆ ಮನ್ಪುಣಿ horse power H P ಅಶ್ವಶಕ್ತಿ ಐಕ ಆತ ಶಕ್ತಿ ಉಂಡು ಆ ಕುದುರೆದ ವೇಗ ತಡೆಯಲಾರಂದೆ ಐನ ಗಟ್ಟಿ ಬಟ್ಟೋಣ ವೇಗ ಬಟ್ಟಿ ಬತ್ತೊಂದಾದ ಇದ್ದೆ ಶನಿದೇವರು ತಂದುಲರಿಗೆ ಗೊತ್ತಾಣನಿಗೆ ಯಾನೆ ಏರೆಂದು ಗೊತ್ತಾದ ಜಾತನಕ್ಕೆ ಕುದುರೆ ಮಾರು ನಾಯನ ರೂಪುಡು ಬೈದಿನಿ ಯಾನೆ ಇದ್ದೆ ತೂಲ ನಿನ್ನ ನಿನ್ನ ಕತೆ ದಾದಾ ತೂಲ ಈತ ಬಣ್ಣಿನೆ ಕುದುರೆ ಹೊರ್ತ ತಿರ್ತಬಾರನು ತಿರ್ತಬಾರ್ದ ಅಡಗ ಧಾಮಲಿಂದಾಪುರ ಮನ್ಪುನಂಚಿನ ಕಾಡದ ಉಲಾಯಿ ಊರುವೆ ಕಾಡದ ಉಲಾಯಿ ಊರ್ದಾನಗ ಕಳಿವೆರ್ನಕ್ಲು ಮತ್ತು ಇಕ್ಕಿನ ತುತ್ತ ಇತ್ತಿನ ಮಾತ ಪತ್ತೊಂದು ಬೋಪುನಂಚಿನ ಬೊರ್ತು ದಾಲೆಜಿ ಒಂಜಿ ಕುಂಟು ಒರಿಯಿಂದಿಗೆ ಐಕ್ ಒಂಜಿ ಕುಂಟು ಹೂ ಕೆಲಸಲ ಮಲ್ಪೆರೆ ಬಲ್ಲಿ ಪನ್ಪುನ ವಿಚಾರ ದಿಕ್ಲು ಪೂಜೆಗೆ ಮಾತ ಬೋನಾಗ ಕಾಳಿ ಮುಂಡು ಸುತ್ತೊಂದು ಇತ್ತೆರಡ ಪನ್ಪೇರು ಭಟ್ರು the ಚಾಲು ಬಾಡ್ಲ ದಯ ರಡ್ಡು ಬೋಡು ಒಂಜಿ ಕೊಂಟು ಅಪಾಯ ಅಪಾಯದ ಸೂಚನೆ ಈತ ಬರ್ತಾಡಗ ದಾನ ಎಂಡಂದ ಕೇಂಡಗ ಬೈದಿನಂಚಿನ ಈ ಮಿತ್ತ ಕುಲ್ಲುದಿನ ಆ ಒಂಜಿ ವಿಚಾರ ವೃತ್ತಾತ್ರ ಭಾರಿ ಬಾಜಲ ತಂಡು ಅಯ್ಯೋ ದೇವರೇ ಬಾಜಿಯಲ್ಲಿ ಬರ್ಕ ಅಂದ ಬಡದು ನೀರು ಬರತ್ತೊಂದುಂಡು ಆ ಬರಪುನಂಚಿನ ನೀರ್ನೆ ಪರಿಯರೆ ಬೋನಗ ಕೈಟಿನ ಕೈಟಿತ್ತಿನಂಚಿನ ನೀರೇ ಮಾಯಕವಾದ ಬೋಂಡು ಪರಿಹರೆ ನೀರಿಜ್ಜಿ ಅಯ್ಯೋ ದೇವರೇ ಶನೈಚರೋ ರಾಜಿತೋ ರಾಜಮೇದೆ ಶನೈರ್ಭೋಗೋ ಗಮನಂ ಚೇಷ್ಟಿದಂಚ ಸುರುವಾಂಡ ನೀರಿನ ಚೇಷ್ಟೆ ಓ ದೇವರೇ ಎಂಕ ಜೋರು ಬಾಜಲಾಪುಂಡು ದೇವರೇ ಯಾರು ದಾದ ಮಲ್ಪಡು ಜೋರು ಬಾಜಲಾನಗ ನಂಗೆ ಹೆಚ್ಚಿನ ಆಪುಂಡು ಆಟ ದಾದ ಮಲ್ಪಣೆ ತೂಕ ತುಂಬಬಹುದು ತಡಪುಗ ತಡತ್ತೊಂದು ತಡತ್ತೊಂದು ತುಂಬಬಹುದು ಧಾಮಲಿಂದ ಬರದ ಕಟ್ಟಿದ ಬಡದಲ್ಪ ಬತ್ತುಕೊಳ್ಳುನಗ ಅಲ್ಪ ನಂದು ಶ್ರೇಷ್ಠಿ ಮನ್ಪುನಾಯಿ ഒരു ಶ್ರೇಷ್ಠಿ ಶ್ರೇಷ್ಠಿ ಬಂಡಗ ರತ್ನಮೂತ್ತು ವೈಡೂರ್ಯ ವ್ಯಾಪಾರಿ ಇಂಬೆ ಬತ್ತುಗುಲ್ಲಗ ಬಾರಿ ಬೇಡ ಆಯ್ ಬಾಂಡ ಬಾರಿ ಬಿಟ್ಟಾಸದೈ ವರ್ತಕೆ ಬಾರಿ ಬಿಟ್ಟಾಸ ಬಂಡಾಗ ಒಂಜಿಗೆ ರೂಪಾಯಿ ಬುಡಾಯಿ ಆಂಡ ಇಮ್ಮೆ ಬತ್ತ ಗುಳ್ಳುನಾಗ ಬಾರಿ ಬೇರೆ ಆಂಡು ಆಲೋಚನೆ ಮಲ್ಪ ಹೇಗೆ ಆ ಭಾರಿ ಬೇರೆ ಆಂಡು ಬಡದ ಆಲೋಚನೆ ಮಲ್ಪ ನಂಜನ ಬರ್ದು ಎಮ್ಮೆಣ ಇಂಚನೆ ದಾಯಗಂಡು ಕೇಂಡಗ ಇಮ್ಮೆಡ ಬ್ಯಾರಿ ಬೇರೆ ಪುಂಡಾಂಡಗ ಏರಂದು ವಿಚಾರಣೆ ಮಲ್ಪುಣಗ ವಿಚಾರಣೆ ಮಲ್ಪುಣಂಜಿನ ಬರ್ತು ಏರಪ್ಪೈ ಆಲೋಚನೆ ಮಲ್ಪ ಯಾಣ ವಿಕ್ರಮಾದಿತ್ಯ ಅರಸು ಉಜ್ಜಯಿನಿದ ಚಕ್ರವರ್ತಿ ನಂಬುವರು ಏರಂಡಲ ಖಾಲಿ ಉಜ್ಜಿ ಕುಂಟು ಮಾತ್ರ ಒರಿಯುಂಡು ಐಕ್ ಅನುವರ್ತನಾಮ ವಿಭಾಕರ ಎನ್ನ ಬದರ ವಿಭಾಕರ ಸರಿಯಬ್ಬ ನೆಕ್ ಊರು ಒಂದು ಪೂರ ಎನ್ನನೆ ಊರು ಒಣ್ಣ ಅರ್ಥ ಚಕ್ರವರ್ತಿ ಆಯ್ತ ಪಾತ್ರದ ಅರ್ಥ ಉಂಟು ಒಂದು ಪೂರ ಎನ್ನನೆ ಪಂಡಗ ಓಹೋ ಹೋ ಈ ನಟ್ಟೊಂದು ಪೋಯಿನಂಚಿನ ಊರು ಕೂಡ ನಿನ್ನನೇನಾ ಹಾ ಸರಿ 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 ನಿಕ್ಕ ಅಪ್ಪೆ ಅಮ್ಮೆ ಅಪ್ಪೆ ಅಮ್ಮ ಏರುಂದೇ ಹೆಂಗ ಗೊತ್ತುಂಜಿ ಸರಿ ಹಬ್ಬ ಇತ್ತು ಮಾತಾಂಡು ಆಂಡ ಒಂಜಿ ಬಂಪಿಗೆ ಸ್ವಾಮಿ ಈತ ಮಾತ ಏತು ಬೋಡ್ತುಂಡಲ ಪಾತಿರ್ಲೆ ಆಂಡ ಜೋರು ಬಾಜೆಲಾಪುಂಡು ಎಂಗೊಂಜಿ ನೀರು ಕೊರುವರ ಆ ನೀರು ಬೋಡಿತ್ತುಂಡ ಪಂಡದು ಆ ನೀರನ್ನು ಕುರ್ಪೆರಿಗೆ ಆ ನೀರು ಅಮೃತ ಸರಿಯಾದಿತ್ತುಂಡಿಗೆ ಅಮೃತಕ್ಕೆ ಸಮಾನ ದಯಗಂಡಕ ವಾತು ಬಾಜೆಲಾಡಗ ಆ ನೀರು ಅಮೃತದ ಲೆಕ್ಕ ಇತ್ತನಿಗೆ ಐದು ಬರ್ದಾದೆ ಐದು ಪಕ್ಕ ಮೀದೆ ವಡಸು ಮಾತ ಅದೇ ಅನ್ಬೇಕೆ ಸ ದಮಾರ ಇಂಬೆ ಆಲೋಚನೆ ಮಲ್ಪಿ ಓ ಇಂಬೆಗೆ ಏರ್ಲ ಇಜ್ಜಿ ಇಂಬೆ ಗತಿ ಇಜ್ಜಿ ಇಂಬೆ ಕುಲ್ಲುಂಡ ಭಾರಿ ಬೇರೆ ಹೆಂಗ್ ಇಂಬೆಗ್ ಖಾಲಿ ಒಣಸಿ ಕೊರ್ನಾಂಡತ್ತ ದಾ ನನ್ನ ಈ ಓಲ್ಲ ಪೋಪುಣ ಬೊರ್ಚಿ ಈ ಮೂಲೆ ಕುಲ್ಲುಲ ಸರಿ ಹೆಂಗ್ ಕೆಲಸ ಅಂಗಡಿನ ಕಾಪಣ ಕೆಲಸ ನೆಕ್ ದಾಯ ಇಂಬೆ ಸತ್ಯವಂತೆ ಎಂದು ಮನ್ಪೆಲೆ ವಿಚಾರ ಆಂಡೆ ದಿನ ಬೋಂಡು ಆಂಡ ಒಂದು ದಿನ ಪೋಯ್ಲೆಕ ಆನೆ ಮಗಲ್ ಆಲೋಲಿಕೆ ಮನ್ಪಣ ಆಲು ಉಲ್ಲ ಆಲೋಲಿಕೆಗೆ ಇಮ್ಮನ ಮಿತ್ತು ಮನಸಾತಂದು ಭಾರಿ ಬೊರ್ಲುದ ಶರೀರ ಅಮ್ಮೆರಡ ಮನ್ಪಳಿಗೆ ಬೋದು ಅಮ್ಮೆರೆ ಎಂಕ್ ಆ ಬೈದಿನ ಏತು வெட்ட ವ್ಯಕ್ತಿ ಎಂಕ್ ಆಯನೆ ಮದುವೆ ಅವಡುಂದಾತಂಡು ಅಂಜಾಯನ ಮದುವೆ ಮಲ್ತ ಕೊರ್ಲೆ ಆಯೋ ಅಲಚನೆ ಮಲ್ಪೇಕು ನನ್ನ ಯಾನು ಪಾತೇರ್ನು ಕೂಡ ಈ ಬೋದು ಯಾನು ಪಾತೇರ್ದು ಕೂಡ ಪನ್ಪುಣಿ ಅವು ಮತ್ತೆ ಬೊರ್ಚಿ ಮಗ ಆಯ್ ಭಾರಿ ಎಡ್ಡೆ ಭಾರಿ ಎಡ್ಡೆ ಭಾರಿ ನೇತ್ತದಾಯೆ ಪೋಯಿಯೇ ಪಾತೇರ್ಲ ಅಂಜನೆ ಆ ಮಾಳಿಗೆದ ಮಿತ್ತುಗುಲ್ಲು ಅಂಜಿನ ವಿಭಾಕರಣ ಬಾತಿರ್ರ ಬೋನಗ I ಜೆತ್ತಿತ್ತಿ ನಿದ್ರಾಶನ ನಿದ್ರಾ ನಿದ್ರಡು ವಶವಾಣಿಂಚಿನಾಯನೆ ಈ ನಿದ್ರೆ ಬತ್ತಿನ ಲಕ್ಕಯನ ಬಲ್ಲಿ ಎಂದು ಶಾಸ್ತ್ರ ಉಂಟು ಏರ್ಲ ಒಂಜಿ ವೇಳೆ ನಿದ್ರೆ ಬತ್ತಿತ್ತುಂಡ ಅಗ್ಲೇ ಲಕ್ಕಯರ ಬಲ್ಲಿ ಶಾಲೆಗೆ ಬೋಪುನ ಜೋಕ್ಲಿನ ಬಿಡುದು ನನ್ನ ಇಲ್ಲೆಲ್ಲ ಬರ್ತದೆ ಬಂಡೆರಡ ಮಾತು ಅವ್ರು ಭಟ್ರು ಬಂದಿಲ್ಲತ್ತ ನಿದ್ರೆಡು ಬತ್ತೆ ಲಕ್ಕಯರ ಬಲ್ಲಿ ಎಂದು ಆಂಡ ಬೋಲು ಆಲೋಚನೆ ಮಲ್ ಬೋಲು ನನ್ನ ಮೂಲೆ ಕುಲ್ಲು ಕಾಂದ ಬಡದೆ ಆಯನ ಕಾರ್ದ ಮೊದಲು ತಲ್ಪ ಚೆಪ್ಪು ಕಾಂದ ಆಲೋಚನೆ ಮಲ್ಪುಣಕ ಕಿಕ್ಕಿಳಿತ್ತಿನ ಮುತ್ತುದ ಸರ ಓ ಅವನು ಕಿರಿಕಿರಿ ಆಪಡು ಪಂಡಲೆ ಆ ಮುತ್ತುದ ಸರ ಜೊತೆ ಅವಳಿತ್ತಿರಂಚಿನ ಹಂಸದ ಕೂಟకు ಬಾಡುವಳು ಹಂಸದ ಕೂಟకు ಬಾಡ್ದು ಅವಳು ಕುಳ್ಳುವಳು ಆಳಿಗೆ ಅಡೇಗೆ ನಿದ್ರೆ ಬತ್ತಂಡೆ ನಿದ್ರೆ ಬತ್ತದ ಇಂಬೆಗು ಎಚ್ಚರಿಗಾದ ತೂನಗ ಆಶ್ಚರ್ಯ ಕಾರದಲ್ಲಿ ಒಂಜಿಗೊಂಡು ಕುಳ್ಳುದಾಲು ಅವ ಒಂದು ಅನ್ನ ಮಗಲು ದೂರಡು ತೂತಯಾನೆ ದಾಯಿಗೆ ಬತ್ತಿಪ್ಪಲಬ್ಬ ಓಡಿಗಾಂಡು ನನ್ನ ಹೆಚ್ಚಿನ ಮಾತ ಉಂಡ ಈ ಶನಿದೇವರನ ಒಂಜಿ ಪರಾಕ್ರಮ ನನ್ನ ನನ್ನ ಇಂಕು ಮನಸ್ಸಿಡು ಬೋಡಿಗಾಂಡು ಆತ ಬರ್ತಾನಗ ಆ ಮರತ ಹಂಸದ ಗೂಂಟ ಅವು ಜೀವಾಣೆ ಅವು ಇತ್ತಿನ ಆ ಮುತ್ತುದ ಸರಣು ಒಂಜಂಜ ನಿಂಗೊಂದುಂಡು ತೂಯಿಲೆ ಕಣೆ ಊರ ನಿಂಗು ದಾಂಡೆ ಆ ನನ್ನ ಒಂಜಿ ದಾದಾಂಡಲ್ ಒಂಜಿ ಕತೆ ಮಲ್ಲೆಜ್ಜಿ ಯಾನೆ ನನ ಎಂಚಲ ಯಾನೆ ಕಸ್ತುಗೆ ಬಡದ ಜತ್ತು ದಾದನ ಬಡದ ಆಲೋಚನೆ ಮಲ್ತಿ ದಾದಾನಗ ಆಲೋಲಿಕೆ ಎಚ್ಚರಿಕೆ ಆಲೋಲಿಕೆಗೆ ಎಚ್ಚರಿಗಾದ ಪರಸ್ಪರ ವಾತಾವರಣ ಬೇರೆ ಬಾತೇರ್ದು ಬಾತೇರ್ದು ಮದುವೆದ ವಿಚಾರ ಬಾತೆ ಮದುವೆದ ವಿಚಾರ ಬಾತೇರ್ನಾಗ ಎಂಕ ಇತ್ತೆ ಮದುವೆ ಯಾರ ಆಪುಜಿ ದಾಯಕ ಕೇಳಿನಾಗ ಎಂಕ ಗತಿಗೋತ್ರಣ ಇಜ್ಜಿ ಯಾರು ಅತ್ತು ಯಾರು ಸಾಧ್ಯನೇ ಇಜ್ಜಿ ಏತ್ ಪಾತ್ರಗಳ ಏತ್ ಬಣ್ಣಂಡಲ ನಿನ್ನ ಮದಿಮೆ ಯಾರು ಸಾಧ್ಯ ಇಜ್ಜಿ ಆಂಡ ಒಂಜೇ ಬಾದಿರಡ ಖಂಡಿತವಾದ ಮದಿಮೆ ಯಾರು ಸಾಧ್ಯ ಇಜ್ಜಿ ದಾದ ಮಲ್ಪುಡು ಒಂಜಿ ಮನಸ್ಸು ಇಜ್ಜಂದಿನ ಆಯಗ ಬುಡ್ಚಿ ಪಂಡದೆ ನನ್ನ ದಿದ್ದು ಇಲ್ಲಡೆಗೆ ಬೋಯಿಂದ ಆಲೋಚನೆ ಮಲ್ಪಡಗ ಆ ಮುತ್ತುದ ಸರ ನೆನಬಾರಗ ಮುತ್ತುದ ಸರ ಇಜ್ಜಿ ಓ ನಾ ಮುತ್ತು ಸರ ಓಲುಂಡು ಈ ಕಲ್ವೆ ಮಾರ ಯಾನೆ ಎಡ್ಡೆತ್ತಿನ ಎಣ್ಣೆ ಈ ಐಕ ಮದುವೆ ಪೂಜೆ ಬಂಡೇನಿ ಓ ಕಲ್ವ ಅದನಗ ವಿಕ್ರಮಾದಿತ್ಯ ಬನ್ಬೆಗೆ ಆಲೋಲಿಗೆ ಯಾರು ಮಂಜಿ ವಿಚಾರ ಬನ್ಬೆ ಯಾನ ಕಂಡದಿಜ್ಜಿ ಎನ್ನಡ ಇಜ್ಜಿ ಓಲು ಬೋಡ್ನೆಲ್ಲ ತೂಲಿ ಆಂಡ ಯಾನು ಒಂಜಿ ವಿಚಾರಣೆ ಬನ್ಬೆ ಮರತ ಗುಂಟ ಆ ಹಂಸದ ಗುಂಟ ಜೀವಾಂಡೆ ಅವು ಒಂಜೊಂಜೆ ಮುತ್ರ ನಿಂಗಂಡು ಒಂದು ಮಾತ್ರ ಸತ್ಯ ಹೆಚ್ಚಿನ ಹೆಚ್ಚೆಚ್ಚಿನ ಸುಳ್ಳು ಪಡ್ಮನ ಕಳಿವೇರಿನಾಗ್ಲೆ ತೂತೆಯಾನು ಒಂದೊಂಜಿ ಮರತ ಗುಂಟ ಜೀವ ಗುಣ ಬಣ್ಣಂಡ ನಿನ್ನಡ ಬಾತೆ ಇದು ಪ್ರಯೋಜನ ಇಜ್ಜಿ ಅಮ್ಮೆಡ ಬೋಬಳೆ ಅಂದು ಶ್ರೇಷ್ಠ ಬನ್ಬಳೆ ಅಮ್ಮೆಡ ಎಂಕಲ ಇಲ್ಲಡೆ ಬತ್ತಿನ ಜನ ಎಡ್ಡೆಂತಿನ ಎತ್ತು ತಾನೇ ಎನ್ನ ಮುತ್ತುದ ಸರ ಕಂಡದೆ ಈರು ಮುತ್ತುದ ಸರ ದೆಬ್ಬಾದ ಕೊರ್ಲೆ ಸರಿ ಮಗ ಯಾಳು ನಿನ್ನನ್ನು ಕಡಪುಟ್ರೆ ಬಳ್ಳಿ ತಿಂಡು ತತ್ತ ಇದೆ ತತ್ತ ಬೋಂಡು ಮಲ್ಲೆ ವಿಚಾರ ಮಲ್ಬೆ ಬಂಡಿದೆ ವಿಚಾರ ಮಲ್ಬೆ ವಿಭಾಕರ ಈ ಸತ್ಯವಾದಲ ಮುತ್ತುದ ಸರ ಕಂಡದಿತ್ತನ್ನ ಮೂಲ ಕೊರ್ಲ ಅದನಗ ಆ ವಿಭಾಕರೇ ವಿಕ್ರಮಾದಿತ್ಯ ಬನ್ಬೆ ಸ್ವಾಮಿ ಇದು ಹೆಂಗ ದೇವರಿಗೆ ಸಮಾನ ದಯಗಂದ ಕೇಂಡಗ ಬಾಜಂದ ಪೊಟ್ಟು ನೀರು ಕೊಡ್ತಿನಂಚಿನ ಆ ನೀರು ಅವು ದೇವರೇ ನೀರು ಕೊರ್ಲೇಕಾತಂಡು ಅಮೃತಕ್ಕೂ ಸರಿಯಾದಂಚಿನ ಈರಿಯನ್ನ ದೇವರಿಗೆ ಸಮಾನ ಆ ದೇವರನ್ನ ಸಾಕ್ಷಿಯಾದ ಬನ್ಬೆ ಅವು ಮುತ್ತುದ ಸರಣೆ ಆ ಮರತ್ತ ಗುಂಡ ಜೀವಾದೆ ಆ ಹಂಸದ ಬಕ್ಕೆ ನೆಂಗದಂಡೆ ಒಂದು ಮಾತ್ರ ಸತ್ಯ ಎರಡು ಬೇತಿ ದಾಲ ಬಣ್ಣಿನ ಸಾಧ್ಯ ಹೆಚ್ಚು ಬಂಡದು ಎಂಗ್ಲ ಇಲ್ಲಲ್ಲ ಕುಲ್ಲಾಯೆ ಆಂಡ ಎಂಗ್ಲ ಮುತ್ತು ಸರ ಕಂಡದೆ ಈರಿ ಎಂಗ ಮುತ್ತು ಸರ ದೆಪ್ಪಾದ ಕೊರಡು ಆ ಚಂದ್ರಸೇನ ಬನ್ಬೆ ನಂದು ಶ್ರೇಷ್ಠಿ ಆ ಮುತ್ತುದ ಸರ ದಿಕ್ಕಿ ಬೇಟಿಗೆ ಬಿಡಾವೆ ಆ ಮುತ್ತು ಸರ ಕೊರ್ಬೆ ಇದ್ದೆ ಬೋಲ ಆಂಡ ಇಂಬೆ ಬೋನಗ ಈ ಚಂದ್ರಸೇನನ ಮಂಡೆ ಇಂಚಾದ ಇಂಚು ದಯಮಂಡೆಗೆ ಇಂಬೆ ಚಕ್ರವರ್ತಿ ದಾದನ ಏರಬ್ಬಾಯಿ ವಿಭಾಕರೆ ಸರಿ ಅಬ್ಬಾಯಿ ಮುತ್ತು ಸರ ಕಂಡದನ ಇಜ್ಜಿ ಏತ್ ಬಾತ್ರೆಗಳ ಯಾನ ಮುತ್ತು ಸರ ಕಂಡದಿಜ್ಜಿ ಅವು ಅವಳು ಜೀವ ತಿನ್ಲಂದು ನಿಂಗು ತಿನ್ಲಂದು ಕೂಡ ಮತ್ತು ಅವು ಕೂಡ ಮರತ ಗುಂಟಾತಿನ ಒಂದು ಸತ್ಯ ನನ್ನ ಯಾನು ಎಣ್ಣ ಈ ರಾಜ್ಯೋಡು ಕಂಡ ದಿನಗಳಿಗೆ ಎಂಜಿನ ಶಿಕ್ಷೆ ಗೊತ್ತು ನನಗೆ ಕಂಡ ದಿನಗಳಿಗೆ ಕೈಗಾರ ಕಡ್ಪುನಂಚೆ ಶಿಕ್ಷೆ ಅಂಜಾಯ ನಿರ್ದಾದ್ರ ಆ ಕಟುಕರಲೆ ಬಿಡಾವೆ ಕಟುಕರೆ ಇಡಗಬಲೆ ಈ ವಿಕ್ರಮಾದಿತ್ಯನ ಕಾಡುಗಳೇ ತಂದಬಹುದು ಕೈಕಾರು ಕಡುಬಲೆ ಅಂಜನೆ ಮುಗುಲು ಒಯ್ತೊಂದು ಬೋವಂದೊಲ್ಲೆರೆ ವಿಕ್ರಮಾದಿತ್ಯ ಬನ್ಬೆ ಅಯ್ಯೋ ದೇವರೇ ಎಂಚಿನ ದೇವರೇ ಈ ರೀತಿಯಾದ ಎಂಚಿನ ಕಷ್ಟ ಕೊರ್ಬರೊಂದು ಗೊತ್ತಿಜ್ಜಾಂಡು ಆಂಡು ಮಲ್ಲೆಜ್ಜಿ ಆಂಡ ಕಟುಕೆರೆ ಕೊಣೋದು ಕೈಲ್ಲ ಕಾರ್ಲ ಕಟ್ಟದೇ ಬಿಡುತ್ತೆ ದೇವರೇ ಶನಿರ್ಭೋಗೋ ಗಮನಂ ಚೇತ್ತಿದಂಜ ಕ್ರೋಧನಂ ಎಂಚಿನ ಕ್ರೋಧ ದೇವರೇ ಈ ರೀತಿಯ ನೆಂಚಿನ ಶಿಕ್ಷಣ ಒಂಜಿ ಪಾತೆರ ಆಣಿ ಬಂಡ್ದಿನ ಅಂದು ಆಂಡ ಇನಿ ಕೈಗಾರಿಜ್ಜಂದಿನಂಜಿನ ಪರಿಸ್ಥಿತಿ ಆ ಮುಂಡು ಕೈಟು ಪ್ರಾರ್ಥನೆ ಮಲ್ಬೇಕು ದೇವರೇ ಎಲ್ಲ ಕತ್ತು ನಿವಾರಣ ಮಲ್ಬಲೆ ಯಾನಾನಿ ಬಂಡಿನಂದು ರೋಧನ ಕೈಟ್ ನೆತ್ತೆರಿ ಕಾರಡು ನೆತ್ತೆರಿ ಕುಲ್ಲರಾಬುಜಿ ಉಂತರಾಬುಜಿ ಕ್ರೋಧನ ಅಯ್ಯೋ ಉದೇನದು ಉದಾಹರಣ ಅಲ್ಬದ ಆ ಉಜ್ಜಯಿನಿದಾಳೆ ಸುಶೀಲೆ ಎಂದು ಅಲ್ಲ ಕಂಡನಿ ಇಲ್ಲ ಮೂಲು ತಾಮಲಿಂದಪುರ ಕಂಡನಿನ ಇಲ್ಲಡೆಗೆ ಬಂಜಿನಾಲು ಪೊಂಜವು ಆಳು ದಂಡಿಗೆಡೆ ಬರೊಂದಿತ್ತಿನಂಜಿನ ಬರ್ತು ಬರ್ಬುನಂಜಿನ ಬರ್ತು ಅಲ್ಲಿಗೆ ಸ್ವರಕ್ಕೆ ಅಯ್ಯೋ ಏರಪ್ಪ ನರಕೊಣ ಈ ಕಾಡು ಕಾಡ ಸಾದಿರ ಬೋಡಗ ನರಕು ನಂಚಿನ ಸೊರಣ ದಂಡಿಗೆಡ್ದು ತಿತ್ತು ಎತ್ತು ತೂನಗ ಅಲೆಗು ಗುರ್ತ ತಿಕ್ಕೊಂಡು ಓ ಎಂಕಲ ಅರಸಲು ವಿಕ್ರಮಾದಿತ್ಯ ಅರಸಲು ದಾನಾಂಡು ಹಿರೇಗೆ ದಾನಾಂಡು ಪರಿಸ್ಥಿತಿ ಆತ ವಿಚಾರ ಬಂತು. ಶನಿದೇವರನ್ನ ನಿಂದನೆ ಮಲ್ತೆ ನಿಂದನೆ ಹಿಡಿದು ಕಲ್ವತನದ ಅಪವಾದ ಬತ್ತಂಡು ಅಪವಾದದ್ದಾದ್ರ ಕೈಕಾರಿ ಜನ್ಯನ ಪರಿಸ್ಥಿತಿಯಾಂಡು ನನ್ನ ದಾದ ಮಲ್ಪಡಿಯಾಣ ಸ್ವಾಮಿ ಹೀರೆ ದಂಡಿಗೆಡೆ ಕುಲ್ಲುಲೆ ಯಾಣಿ ಎನ್ನ ಇಲ್ಲಡಗಲೆ ತಂದು ಪೋ ಪೇದ ಬಣ್ಣದ ಇಲ್ಲಡಗಲೆ ತಂದು ಹೋದಾನಗ ಸುರುಕು ಮಾಮಣ್ಣನ ಬಾರಿ ಜೋರಿತ್ತನು ಎಂಗ್ಲೆಗೆ ಒಣಸಕ್ಕೆ ಗತಿ ಇಜ್ಜಿ ಕೊಡ ಒಂಜಲೆ ತಂದು ಬೈದಾನೆ ಅಪಗ ಬಣ್ಬಡಿಗಾನು ತುಲೆ ನಂಗೆ ಮನಸ್ಸಿತ್ತಂದ ಒರಿಯನ ಎಂಚಿನ ಮಲ್ಬುಲೆ ಮಾಮಣ್ಣ ಇರು ಹೆಂಗ ಒಣಸ ಕೊರ್ಬರದ್ದ ಆಯ್ತು ಅರ್ಧ ಅರಿಗೆ ಕೊರ್ದು ಅರ್ಧ ಯಾನು ಒನ್ಬೆ ದಾಯಿಗೆಂದು ಕೇಂಡಗ ಆರು ಹೆಂಗ್ ದೇವರಿಗೆ ಸಮಾನ ಆ ಪಾದದ ಪ್ರಕಾರ ಆ ಗಾಡಿಗೆರ್ನಕಲು ಗಾಡಿಗೆರ್ನಕಲ ಇಲ್ಲಲುಪ್ಪು ನಂಚಿನ ಬರ್ತು ಬೇಕು ಭಾಳ ಮನಸ್ಸಿಗೆ ಬೇಸರ ಆಪುಂಡು ದಾಯಿಗೆಂದ ಕೆಂಡಗ ಬೊಕ್ಕಡೆ ಗುಲ್ಲೊಡದ್ದ ದಾದ ಮಲ್ಪಣಿಯಿಂದ ಆಲೋಚನೆ ಮಲ್ತದಾದ ಸುಶೀಲ ಬಗ್ಗೆ ಸುಶೀಲೆ ಹೆಂಗೆ ದಾದಾಂಡಲ ಕೆಲಸ ಕೊರು ಸಿಕ್ಕ ಕೈ ಇಜ್ಜಿ ಕಾರಿಜ್ಜಿ ಸ್ವಾಮಿ ಇರಗೆ ಎಂಚಿನ ಕೆಲಸ ಕೊರಡಿ ಆನೆ ಅನಿಕುಲೊಂಜಿ ಎಂಚ ತಿರ್ಗಾವರತ್ತ ಐಕ್ ದುನ್ನೊಗು ಕುಲ್ಲಾವರ್ತ ಜಿಡ್ಡು ಆ ಜಿಡ್ಡು ಮಿದಿಯ ನಾನು ದುನ್ನೊಗ ಆಡಲ ಕುಲ್ಲಾಳೆ ಒಂಜಿ ಉಪ್ಪುದ ಒಂಜಿ ಕೆಲಸ ಆಡಲ ಆಪುಂಡು ನಮ್ಮ ಪೊಕ್ಕಡೆ ಕುಲ್ಲೆರ ಬಲ್ಲಿ ನಮ್ಮ ಎಂಚಿನ ಆಂಡಲ ಕೆಲಸ ಮಲ್ತದೆ ತಿನ್ನೋಡು ಬನ್ಮನೆಗೆ ಒಂದು ಒಂಜಿ ಉದಾಹರಣೆ. ಕೈಜನ್ಯನ ಕಾರಿಜನ್ಯನ ವಿಕ್ರಮಾದಿತ್ಯನೇ ಆ ಜಿಡ್ಡದ ಮೆತ್ತು ಕುಲ್ಲಾವಲು ಕುಲ್ಲುದಾದೆ ಅಂಜನೆ ದಿನವೋ ಒಂದು ಪುನಂಜನ ಬರ್ತಡು ಆಯ್ಗೆ ಒಂಜಿ ದೀಪಕ ರಾಗ ಅಂದ್ ಆಯೆ ಸ್ವರ್ಗಲೋಕೊಡು ಪಂತಡು ಗೆಂದದು ಒಂಜಿ ದೀಪಕ ರಾಗ ಮನ್ಪಿನ ರಾಗನು ಆಯೆ ಆ ಆವಿಷ್ಕಾರ ಮಲ್ತದೆ. ಒಂದೇನೆ ದೀಪಕ ರಾಗ ಬಣ್ಣಣ್ಣ ಕತ್ತಲೆದ ಬೊರ್ತು ಕತ್ತಲೆದ ಬೊರ್ತುಡು ಆ ದೀಪಕ ರಾಗ ಬಣ್ಣಣ್ಣ ತನ್ನಾತಿಗೆ ಬುಲ್ಬು ಅವು ಪೊತ್ತೊಂದೇ ಪೊಂಡು ಆ ಚಂದ್ರಸೇನನ ಮಗಲ ಪದ್ಮಾವತಿ ಬಂದ್ಮೇಲೆ ಒಂಜಿ ಶಪಥ ಮಾಡ್ದಳು ಏರು ದೀಪಕ ರಾಘವನ್ ಬೆರ ಅಗ್ಲಿನೆ ಯಾನ ಮದಿಮೆ ಯಾಬೆ ಅಲ್ಲಿ ಎಣ್ಣದಲ್ಲಿ ಹೆಂಗ ಮದಿಮೆನೇ ಇಜ್ಜೆಂದು ಆಂಡ ಒಂಜಿ ದಿನ ಈ ವಿಕ್ರಮಾದಿತ್ಯ ದೀಪಕ ರಾಗನ ಬಡಂದುಲ್ಲಗೆ ದೀಪಕ ರಾಗ ಬಡಂದಿತ್ಯ ಕಣೆ ಆ ಬೊಲ್ಪ ಬತ್ತೊಂದುಂಡು ಈ ಬೊಲ್ಪ ಬತ್ತು ನಂಚಿನ ಬರ್ತಡು ಆ ಪದ್ಮಾವತಿಗೆ ಭಾರಿ ಸಂತೋಷ. ಅಯ್ಯೋ ಹೆಂಗ ಮದುವೆನೇ ಇಚ್ಚಿಂದ ಆಲೋಚನೆ ಏರ ದೀಪಕ ರಾಗ ಬಂದೀನಿ ಆ ದೀಪಕ ರಾಗ ಮಾಡಿದ ನಗಲೆ ತೊಂದ ಬಲೆ ರಾಜಭಟರ ನಗಲೆ ನಾಡ್ದು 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 ಕಡೆ ಕಾಣಗ ಈ ಕೈಕಾರಿಜ್ಜಂದಿನ ವಿಕ್ರಮಾದಿತ್ಯನ ಕಡತು ಒಂತಾವೀರು they Deepak ರಾಗ ಬಂದಿನ ಜನ ತಿಕ್ಕಡು ಆಂಡ ಜನ ಮಾತ್ರ ಇಂಚಿನೋ ಒಂದೇ ಮನಸ್ಸಿಗೆ ಬೇಜಾರಾಂಡ ಕೈ ಜಂದಿನ ಕಾರಿಜ್ಜಂದಿನ ಆಂಡಲ ಪಾತೆರ ಪಣ್ಣಿನ ಬಾತೆರ ಪ್ರಕಾರ ಮದುವೆ ಆವಡು ಬಣ್ಣದ ಆಲೋಚನೆ ಮಾಡ್ತಿದ್ದೆ ಅಮ್ಮೆರಡ ಬಣ್ಣ ಬಳಿಗೆ ಅಮ್ಮೆರೆ ಹೆಂಗ ದೀಪಕ ರಾಗ ಬಂದಿನ ಅಂಜಿನ ಮೇರಿನ ಮದುವೆ ಮಲ್ತು ಕೊರ್ಲೆ ಇತ್ತೆ ಮಂಡೆ ಬೆಚ್ಚಾಂಡ ಓ ದೇವರೇ ಕಲುವ ಆನೆ ನಿನ್ನ ಆನೆ ಕಲುವೆ ಬಣ್ಣದ ಕೈ ಕಾರು ಕಟ್ ಬಂದೆ ಬಿಡ್ತೀನ ಕೈಗಾರಿಕೆ ಬೇರೆ ಮಲ್ಲಿದ್ದು ನಿನ್ನ ತರೆದೇ ಪೊಡಿದ್ದುಂಡು ನಿನ್ನ ಮಗಳೇನು ಮದುವೆ ಆರ ಬೈದನ ಆ ಕಟಿಗೆಲೆ ಬಿಡಾವಾಗ ಕಟಿಗೆರೆ ನನ್ನ ಇಮ್ಮೆನ ಇಂಚಾತ್ ಇಮ್ಮೆನ ಕೊಣದು ತರಣೇ ದೆಪ್ಪುಲಿ ಕಟಿಗೆರು ಒಯ್ತಂದು ಬೋಯರು ಕಾಡಿಗೆ ಕಾಡಿಗೆ ಒಯ್ತಂದು ಬೋದು ಕೇಳುವಿರಿ ಈ ಕಡೆತ್ತ ಆಸೆ ದಾದ ಉಂಡು ಈ ಮರಣದಂಡೆ ನಾನಕ ಕೇಳುವಿರಿ ನಿನ್ನ ಕಡೆಯ ಆಸೆಯನ್ನು ಹೇಳು ಅಂಜನೆ ಕಡೆತ್ತ ಆಸೆ ದಾನೆ ಒಂಜಿ ಚೂರು ದೇವರನ್ನ ಧ್ಯಾನ ಮಲ್ಪರ ಉಂಡು ಆ ಧ್ಯಾನ ಮಲ್ತದಾದ ಎನ್ನ ತರೆ ಕಡಪುಲ ಅಂಜನೆ ಆ ಧ್ಯಾನ ಮಲ್ಪುವಿಗೆ ನೀಲಾಂಜನ ಸಮಾಭಾಸಂ ರವಿಪುತ್ರ ಮಹಾಬಲಂ ಛಾಯಾ ಮಾರ್ತಾಂಡ ಸಂಭೂತಂ ಪ್ರಣಮಾಮಿ ಶನೈಶ್ಚರಂ. ಶನೈಶ್ಚರ ದೇವರೇ ಯಾನು ಎನ್ನನು ಈರು ಎಂಜಿನ ಮಲ್ತರು ಕೇಂಡ್ಲಗ ಕಲುವೆ ಪನ್ಪುನ ಅಂಜಿನ ಅಬರ ಅಪವಾದ ಬಾಡಿಯರು ಎನ್ನ ತರೆ ಬೋಪುಂಡು ಪನ್ಪುನ ಬೋಡಿಗೆ ಇಜ್ಜಂಗ್ ಬೋವಡಿ ಎನ್ನ ತರೆ ಇತ್ತೇನೆ ಆಂಡ ಎನ್ನ ಕಲ್ವತನದ ಅಪವಾದ ಈ ಕಲ್ವತನದ ಅಪವಾದ ಮುರಿದು ಎನ್ನ ತರೆ ದೆಪ್ಪುಲೆ ದೇವರೇ ಇದೀಗ ಒಂದುವೇ ಪ್ರಾರ್ಥನೆ ಶನೈಶ್ಚರಾಯ ನಮಃ. ಕೂಡಲೇ ಶನಿದೇವರು ಪ್ರತ್ಯಕ್ಷ ಆಯರು ಭಕ್ತ ಮೆಚ್ಚಿಯಾನು ನೀನಾನು ದಾಯಿಗಂದ ಕೇಂಡ ಎಂಕ ಒಂಜಿ ಜನ ಬೋಡಿತ್ತುಂಡು ದಾಯಿಗಂದ ಕೇಂಡಗ ಏತ್ ಶಿಕ್ಷೆ ಕೊರ್ನಲ ತಡೆ ತೊಂಡಂಚಿನ ಜನ ಬೋಡು ಅವು ಈಯೇ ಬಣ್ಣದ ಆಲೋಚನೆ ಮತ್ತದು ನಿನ್ನ ರಾಶಿ ಚಕ್ರ ಪ್ರವೇಶ ಮತ್ತದ ಯಾನೆ ಸರಿ ನಿಕ್ಕು ಯಾನೆ ಮೆಚ್ಚಿ ನಿಕ್ಕು ವರದಾದ ಬೋಡು ಬಾಕಿ ದಕ್ಲಂಡಕ್ಕೆ ಎಂದೇರು ಎಂಕ್ ಕೈ ಬರಡು ಕಾರು ಬರಡು ರಾಜ್ಯ ತಿಕ್ಕಡು ಆಂಜನೇಯ ಚಕ್ರವರ್ತಿ ಭಟ್ಟ ತಿಕ್ಕಡುಗೆ ಎಂದು ಬೇರು ಆಂಡ ವಿಕ್ರಮಾದಿತ್ಯ ಕೇಂಡಗೆ ಸ್ವಾಮಿ ಎಂಕ್ ದಾಲ ಬುರ್ಚಿ ಆಂಡ ಈರು ಎಂಕ್ ಕೊಡ್ತೀನಿ ಅಂಚಿನ ಶಿಕ್ಷೆ ಉಂಡದ್ದ ಒಂದೆತ್ತ ಕಾಲು ಏಳರೆ ಭಾಗ ಮಾತ್ರ ಕೊರ್ಲೆ ಏನೆಗ ಎನ್ನ ಪ್ರಜೆಗಳಿಗೂ ಎನ್ನ ಪ್ರಜೆಗಳಿಗೂ ಈ ರೀತಿಯ ಅಂಚಿನ ಕಷ್ಟ ಕೊಡ್ನ ತಡೆಯರೆ ಸಾಧ್ಯ ಇಜ್ಜಿ ಐಕ್ ಬೋಡಾದು ಏಳರೆ ಭಾಗ ಮಾತ್ರ ಕೊರ್ಲೆ ಅಂಚ ನಂಗಿನಿ ಏಳರೆ ಶನಿ ಬರ್ಪುಣಿ ಖಾಲಿ ಏಳರೆ ಭಾಗ ಮಾತ್ರವೇ ಆನಿದ ಕಷ್ಟದ ಏಳರೆ ಭಾಗ ಶನಿದೇವರಿಗೂ ಬಕ್ಕಳ ಸಂತೋಷ ಆ ನಿನ್ನ ಒಂಜಿ ಆ ಹೃದಯ ವೈಶಾಲ್ಯತೆಗೆ ಮೆಚ್ಚಿ ಏತಮಲ್ಲ ಮನಸ್ಸು ನಿನ್ನ ಏತ ನಿಕ್ಕು ನಿನ್ನ ಪ್ರಜೆಕ್ಲ ಮಿತ್ತ ಪ್ರೀತಿ ಅಂಜಾಯ ನಿರ್ದಾತ್ರ ದಾ ನಿನ್ನ ಪೋತಿನಂಚಿನ ಕೈ ಕಾರು ದುತ್ತೈದಂಚಿನ ಉಂಡ ಅವು ಮಾತ ನಿಕ್ಕು ಬರಡೆ ಕೂಡಲೇ ಕೈ ಕಾರು ಮಾತ ಬತ್ತುಂಡು ಆ ಕೂಡ ಎಂಜಿನ ಖಂಡದ ಪೋತಿ ಸೊತ್ತುಳಿತ್ತಂಡ ಪೂರ ಅಂಜನೆ ಆಂಡೆ ಎದ್ದು ಬರ್ತಾನಗ ಅವಳು ಆ ನೆಂಗದಿನಂಚಿನ ಮುತ್ತು ಸರ ಜೀವ ಒಂಜೊಂಜೆ ಆ ಮುತ್ತು ಸರ ಬಿದಾಯ ಮಾಡೋದು ಮೋಲ್ ಬಂಡ್ಬಳಿಗೆ ಆ ಲೋಲಿಕೆ ಅಬ್ಬ ಮುತ್ತುದ ಸರದಿ ಕಡೆ ಆ ಬಂದಿರ ಸದ್ಯ ವಿಚಾರ ಸತ್ಯ ಇದ್ದೆ ಆ ನಂದು ಶ್ರೇಷ್ಠಿ ಮುತ್ತುನ ಸರಣ ಮತ್ತೊಂದು ಬರ್ಬೆ ಮೂಲ ಬಣ್ಣಗ ದಾಣ ಕೇಣ್ಣಗ ಓ ದೇವರೇ ಆಯಣ ತಲೆ ಕಡ್ಬೋರ್ಚಿ ಮಣ್ಣದ ಇಡೆಗು ಬಣ್ಣಗ ಇಡೆಗು ಆ ಮುತ್ತು ಸರ ಪದ್ಮಾವತಿ ಆಲೋಲಿಕೆ ಪೂರ ಬತ್ತು ತೂದನಗ ಚಕ್ರವರ್ತಿ ಆತೆರು ವಿಕ್ರಮಾದಿತ್ಯ ಅರಸಲು ಇತ್ತೆ ಸಾಮಂತ ರಾಜೆ ಚಂದ್ರಸೇನೆ ಅರಸುಲೇ ಈ ಸ್ವಾಮಿ ಏರಿಂದ ಗೊತ್ತಾತಜಿ ಈರ್ನ ಯಾನ ಕೈಕಾರು ಕಡ್ಬಾಯೆ ಸ್ವಾಮಿ ಎಂಗ್ ಮಾಪು ಮಲ್ಬುಲೆ ಅದನಗ ವಿಕ್ರಮಾದಿತ್ಯ ಮನ್ಬಿಗೆ ನಿನ್ನ ಮೆಚ್ಚಿಯ ಯಾನು ದಾಯಿಗೆಣ್ಣ ಎನ್ನ ಸಾಮಂತ ರಾಜೆ ಏತ್ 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 ಈ ನಿಷ್ಠೂರವಾದ ಉಲ್ಲಾದ ಮಾಡಿದ ಹೆಂಗೆ ಗೊತ್ತಾಂಡು ದಯವೆಣ್ಣಗ ಸತ್ಯಗಣಕ್ಕೆ ಗೊತ್ತುಜಿ ಆಂಡಲ ನಿನ್ನ ಈ ನಿಷ್ಠೂರದ ವರ್ತನೆ ಸತ್ಯ ಕಲ್ವಾಗ ಏತ ರೀತಿಯ ಕಷ್ಟ ಎಂಜಿನ ಶಿಕ್ಷೆ ಕೊರ್ಪ ಪಡೆದು ಗೊತ್ತಾಂಡು ಅಂಜಾಯ ನಿರ್ದಾದ ನಿನ್ನ ಮೆಚ್ಚಿಯ ಇತ್ತೆ ಆಲೋಲಿಕ್ಕೆಲ್ಲ ಪದ್ಮಾವತಿಲ್ಲ ಪಣಬೇರಿಗೆ ಎಂಗ್ಲಿನ ಮದ್ಮೆ ಅವಳು ಇತ್ತೆ ಮದ್ಮೆ ಯಾರ ಪೂಜಿ ಯಾನು ಅರಮನೆಗೆ ಬೋಬೆ ಅಲ್ದ ವ್ಯವಸ್ಥೆ ಸರಿ ಮಲ್ತದೆ ಯಾನು ಮದುವೆ ಆಪೆ ಬಂದಿದೆ ಅಂಜನೆ ಆಯನ ಉಜ್ಜಯಿನಿದ ಅರಮನೆಗೆ ಬರ್ತದೆ ಕುಡಲೆ ಉಡಲ ಮಾತ ಮಕ್ಕಳು ಎರಡು ಜನಲ ಮದುವೆ ಆದೆ ಧರ್ಮ ತತ್ಪರವಾದ ರಾಜ್ಯಭಾರ ಮಲ್ತದೆ ಪನ್ಪುನಂಜಿನ ಈ ಕಥೆನೆ ಸತ್ಯ ಅಂದ್ರೆ ರಾಜಗ ನಾರದೇರು ಮಾಡ್ಬೇಕು ಗೊತ್ತಾಂಡ ನಿಕ್ಕ ಕಾಳಿ ಈ ಕಾಡಿಗೆ ಮಾತ್ರ ಬೈದೀನಿ ತುಲಾಯಣ ಕಥೆ ಏತು ಏತ ಮಲ್ಲ ಇತ್ತು ಬರ್ತಾನಗ ರಾಶಿಚಕ್ರ ಪ್ರವೇಶ ನಿರ್ಗಮನ ಒಂದು ಬೈದನ್ನು ಶನಿದೇವರನ್ನ ಅದು ಬರ್ತಾನಗ ಆಯಲ ಕೂಡ ಅರಮನೆಗೆ ಹೋಪೆ ಆಯಗ್ಲ ಆ ರಾಜ್ಯ ದಿಕ್ಕೊಂಡು ಕೂಡ ಧರ್ಮ ತತ್ಪರವಾದ ರಾಜ್ಯಭಾರ ಮತ್ತೆ ಮನಪಿನ ಈ ವಿಚಾರ ಅಂಜಾಯ ನಿರ್ದಾದ್ರ ಶನಿಶ್ಚರ ದೇವರನ್ನ ಈತ ಕತೆ ನಲ್ಲ ಕತೆ ಬಣ್ಣಿಯರು ಸುಮಾರು ಉಂಡು ಬೇತೆ ಬೇತೆ ಕತೆ ಮಾತ ಉಂಡು ಈಶ್ವರ ದೇವರನ ಕತೆ ಉಂಡು ಶನೈಶ್ಚರ ಬಣ್ಣದ ಎಂಜ ಬತ್ತಂಡ ಅಂದೆ ಈಶ್ವರ ದೇವರ ನಡೆಗೆ ಬೋನಗ ಹಿರೇಣ ಪತ್ವೆ ಅಂದ ಬಣ್ಣಗ ಎಲ್ಲೆ ಬಲ ಅಂದ ಬಣ್ಣದ ಬೆದರದ ಬುಂಡೆಡು ಕುಲ್ಲು ದಿನಂಜಿನ ಈಶ್ವರ ದೇವರು ತಿಲ್ತ ಬನ್ಬರಿಗೆ ದೇವರೇ ಈರು ಬೆದರದ ಮುಂಡೆಡು ಕುಲ್ಲಿನ ಕಡೆ ಯಾಣೀರೇನು ಪತ್ತದ ಆತುಂಡು ಅದನಗ ಬಂಡರಿಗೆ ನಿನ್ನ ಶನಿ ಮಾತ್ರ ಈ ಶನೈಶ್ಚರ ಶನಿ ಪ್ಲಸ್ ಈಶ್ವರ ಅಂಜಾಯ್ ನಿರ್ದಾದ್ರ ಈರಿ ಬಿರುದು ಕೊರಿಯರು ದೇವರೇ ಆಂಡ ಏರು ಎನ್ನ ಗ್ರಹಚಾರ ದೋಷ ಬಣ್ಣಗ ಏರು ಈರೇನ ಧ್ಯಾನ ಮಲ್ಬೇರ ಈರೇನ ಸ್ತುತಿ ಮಲ್ಬೇರ ಈರ್ನ ಭಜನೆ ಮಲ್ಬೇರ ಈರೆಗ ಎಣ್ಣೆ ಬಾಡುವೇರ ಅಕಲಿಗೆ ಯಾನ ಕಷ್ಟನು ಕಡಿಮೆ ಕೊರ್ಪೆ ಪನ್ಪುನ ಆ ಸಂಧಾನಾಯನ ಪ್ರಕಾರ ಮಾತೆಲ್ಲ ಆ ಶನಿದೇವರನ ಪ್ರಾರ್ಥನೆ ಮಲ್ಬೇರಿಗೆ ಈಶ್ವರ ದೇವರಡ ಅಂಜನೆ ಬೇತೆ ಬೇತೆ ನಂಗೆ ಆ ವಿಚಾರನು ಬತ್ ಶನಿದೇವರನ ಕತೆ ಬಂದಿರಿ ಅಂಜಾನೆ ಇರ್ತಾತ್ರ ಇಳಿದ ದಿನ 14ನೇ ವರ್ಷದ ಆ ಶನೈಶ್ಚರ ಪೂಜೆದ ಕತೆ ಆ ಶನಿಶ್ಚರ ದೇವರ ಕಥೆಯನ್ನು ಭಾಳ ಭಕ್ತಿ ಶ್ರದ್ಧೆರು ಈ ಹಿಂದೂ ಯುವಸೇನದ ಶಾಖದ ಈ ಮುಲ್ಪದ ಮುಕುಲ್ನ ಪೂಜೆದ ಬೈದನ ಭಕ್ತರು ನಕಲು ಮಾತ ಕೇಂಡರು ಏನು ಮಾತ ಸತ್ಯ ಆ ಕಥೆಯನ್ನು ಕೇಂಡರ ವಾ ವಾ ಅಭೀಷ್ಟೊಲ್ಲನು ದಿಯರ ನಿಖಲ್ನ ಆ ಅಭೀಷ್ಟ ನೆರವೇರ್ಪೋಡು. ಅದೇ ತಂದೆ ನಿಖಲ ಜನ್ಮ ಅಷ್ಟಮ ದ್ವಾದಶ ಬರ್ಬಿನ ಕಷ್ಟ ಇತ್ತಿಂದ ಶನಿಶ್ಚ ದೇವರು ನಿವಾರಣೆ ಮಲ್ತಕೊಡ್ದು ಏಕಾಸ್ಥಾನ ಬಲಾಪ್ಯರ್ಥಂ ಪತ್ತೊಂಜನ ಇಲ್ಲಲ್ಲಿ ಕುಲ್ಲಣ್ಣ ಬಾರಿ ಎಡ್ಡೆ ಮಲ್ಪೇರಿಗಾರು ಅಂಜಿನ ನಿಗಲೆಗ್ ವಿಶೇಷವಾನಂಜಿನ ಸೌಭಾಗ್ಯನ ಮಾತನುಗ್ರಹ ಮಲ್ತಕೊಡ್ದು ಆ ಹಿಂದೂ ದೇವಸೇನದ ಪೂಜೆದಡೆಗೆ ಪೋಯೆಗೆ ಅಲ್ಪ ಒಂದು ಪೂಜೆ ಕಟ್ಟಾಯಗೆ ಆ ಪೂಜೆದ ಮಹತ್ವರ್ಧಾದ್ರ ಕಷ್ಟ ಮಾತ ಪರಿಹಾರಾದ ಎಡ್ಡೆಯಾಂಡಿಗೆ ಆತೇಯ ತಂದೆ ನಿಗಲಿಗ ಮಾತರೆಗಳ ಆ ಶನಿಶ್ಚ ದೇವರು ಅನುಗ್ರಹದ ಸ್ಥಿತಿರು ಹೊಂದದು ಸಕಲ ಅಷ್ಟೈಶ್ವರ್ಯ ಸೌಭಾಗ್ಯ ಒಂದೇಟ ವಿಶೇಷವಾದ ನೆಮ್ಮದಿ, ಮನೆಯಲ್ಲಿ ನೆಮ್ಮದಿ, ಮಾಂದ್ರ ಮನಸ್ಸು ನೇಯಂದ ನೆಮ್ಮದಿ, ಮನಸ್ಸಿಗೆ ನಿಮಗೆ ನೆಮ್ಮದಿ ಕೊಡಲಿ. ಆತೇಯ ತಂದೆ ಶಾಂತಿ ಸಮಾಧಾನ ಚಿತ್ತನ್ನು ಕೊಡ್ದು ಆರೋಗ್ಯವೇ ಭಾಗ್ಯ. ಕೋಟಿ ಕೋಟಿ ಇತ್ತುಂಡಲ ಪ್ರಯೋಜನ ಇಜ್ಜಿ ಆರೋಗ್ಯ ಬುಡಿಗೆ ನಿಗಲಿಗ ಮಾತೆರೆಗಳ ಆ ಶನಿಶ್ಚರ ದೇವರು ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ನಿಗಲ ಇಲ್ಲಲ್ಲಿ ಜೋಕ್ಲು ಕಲ್ಪನ ಜೋಕ್ಲು ಇತ್ತುಂಡ ಆರು ವಿಶೇಷವಾದ ವಿದ್ಯೆದ ಅಧಿಪತಿಗೆ ಆ ವಿದ್ಯೆಲ್ಲಾರು ಅನುಗ್ರಹ ಮಲ್ತ ಕೊಡ್ದು ಮಾತೆರೆಲ್ಲ ಕಾತ ರಕ್ಷಣೆ ಮಲ್ತದ್ದು ಬಡದು ಈ ಶನಿಶ್ಚ ದೇವನ ಕತೆಗೆ ಮಂಗಲ ಮಲ್ಬುಗ. ಓಂ ಶನೈಶ್ಚರೋ ರಾಜದೋ ರಾಜಮೇತಿ ಶನೈರ್ಭೋಗೋ ಗಮನಂ ಚೇಚಿದಂಜ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಬ್ರಸನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ ಪ್ರಾರ್ಥಯಾಮಿ. ಮಹಾಪೂಜೆಗೆ ತಯಾರಾಂಡು ಆ ಹಿಂದೂ ಇವೇಸೇನದ ಶಾಖೆದ ಪದಾಧಿಕಾರುలు ಅಂಜನೆ ಐಕ ಸಂಬಂಧಪಟ್ಟನಕ್ಲು ಮಾತಿರ್ಲ ಮೂಲ ಮಿತ್ತು ಬರುಡು. ಕುಬೇರಾಯ ಭೈಶ್ರವಣಾಯ. ಓಂ ಶನೈಶ್ಚರೋ ರಾಶಿತೋ ರಾಶಿಮೇತಿ ಶನಿರ್ಭೋಗೋ ಗಮನಂ ಚೇಷ್ಟಿದಂಜ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಸದಾ ಶರಣಮಃ ಪ್ರಪದ್ಯೆ ಪ್ರಾರ್ಥಯಾಮಿ. ನಮಃ ಸೂರ್ಯಾಯ ಸೋಮಾಯ ಮಂಗಳಾಯ ಬುಧಾಯ ಚ ಗುರುಶುಕ್ರಶನೇಭ್ಯಶ್ಚ ರಾಹವೇ ಕೇತವೇ ನಮಃ. ಆದಿತ್ಯಾದಿನವಗ್ರಹ ಸಹಿತ ಶನಿಶ್ಚ ದೇವತಾಭ್ಯೋ ನಮಃ. ನಮಸ್ತೆ ಕೋಣ ಸಂಸ್ಥಾಯ ಪಿಂಗಲಾಯ ನಮೋಸ್ತುತೆ. ನಮೋಸ್ತುತೆ. ನಮಸ್ತೆ ಬಬ್ಬರೂಪಾಯ ಕೃಷ್ಣಾಯ ಚ ನಮೋಸ್ತುತೆ. ನಮಸ್ತೆ ರೌದ್ರದೇಹಾಯ ನಮಸ್ತೆ ಚಾಂತಕಾಯ ಚ ನಮಸ್ತೆ ಯಮ ಸಂಜ್ಞಾಯ ಶನೈಶ್ಚರ ನಮೋಸ್ತುತೆ. ಪ್ರಸಾದಂ ಕುರು ದೇವೇಶ ದೀನಸ್ಯ ಪ್ರಣತಸ್ಯ ಚ ಪ್ರಾರ್ಥಯಾಮಿ. ಆವಡು ವಿಶೇಷವಾದ ಹಿಂದೂ ಯುವ ಸೇನೆ ಶ್ರೀ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಉದಿತ ಆಶ್ರಯಡು 14ನೇ ವರ್ಷದ ಸಾರ್ವಜನಿಕ ವಾಣಿಜ್ಯನ ಶನೈಶ್ಚರ ಪೂಜೆನೆ ಬಹಳ ಭಕ್ತಿ ಶ್ರದ್ಧೆಡು ಮಾತ ಮೊತ್ತದ ಭಕ್ತಿಯರ್ನಕಲು ಸೇರಿದು ಒಂದೇನು ಆ ಸಂಪೂರ್ಣ ವಾಣಿಜ್ಯನ ಕಲ್ಪೋಕ್ತ ಫಲಗ ಅನುಗ್ರಹವಾಯರು. ಆತ ಆತ ಬೋರ್ಡು ಪಂಡಲ ನಂಗೆ ತಿಕ್ಕುಜಿ ದಾಯಗಂದ ಕೆಣಗ ಒಂಜಿ ಯೋಗ ಬೋಡು. ಈ ಭಗಂಬಿಲ ದಕುಲು ನಿಕುಲು ಮಾತ ಎಡ್ಡೆ ಒಂಜಿ ಯೋಗ ದಕುಲು ಎಟ್ಟೆ ಭಾಗ್ಯ ದಕುಲು. ದಾಯಕೆಂಡಗ ಮುಕುಲ ಆಶಯ ನಂಚಿನ ಪೂಜೆ ಭಾಳ ಶಿಸ್ತು ಪ್ರಕಾರವಾದ ಮಲ್ಪೇರು. ನನ್ನ ತೀರ್ಥ ಪ್ರಸಾದ ಅನಗಲಂಚನೆ ಭಾಳ ಶಿಸ್ತು. ಯಾನ್ ಪಂಡ ಕೆಲವು ಸಮಯ ವರ್ಷದ ಬರಂದುಲ್ಲೆ ಭಾಳ ಒಂಜಿ ಶಿಸ್ತು ಪ್ರಕಾರವಾದ ಇಂಚನೇ ಮಾತ ಒಂಜಿ ಸಂಘ ಸಂಸ್ಥೆ ದಕುಲ ಮಲ್ಪೊಡು. ಇಂಚ ಮಲ್ತುಂಡ ನಂಗೆ ಸಂಸ್ಕಾರದ ಬಗ್ಗೆ ಅನುಭವ ಆಪುಂಡು. ಅಂಚನೆ ಮಲ್ತಿನಂಚಿನ ಪೂಜೆ ಯಥೋಚಿತ ವಾಣಿಚಿನ ಪೂಜೆಯನ್ನು ದೇವರು ಭಂಡಾರಕ್ಕೆ ಅರ್ಪಿತ ಮಲ್ತಂದು ವಾ ವಾ ಉದ್ದೇಶ ವಾ ವಾ ಸಂಕಲ್ಪದಿ ಒಂದು ಭಕ್ತರನಕುಲು ಬೈದರ ಅಕಲ ಸಂಪೂರ್ಣ ವಾಂಚಿನ ಆ ಮನಸ್ಸದ ಆ ಆಶಲಿನ ದೇವರು ನೆರವೇರ್ಪಾಡು. ಆತೆ ಇವತ್ತಂದೆ ಮಾತರಿಗ ಸಕಲಷ್ಟು ಸೌಭಾಗ್ಯ ನೆಮ್ಮದಿದ ಬದುಕು ಶಾಂತಿ ಆರೋಗ್ಯ ಭಾಗ್ಯನ ಕೊಡ್ದು ಆ ಶನಿಶ್ಚಯ ದೇವರು ಮಾತರಿಲ್ಲ ಕಾತದ ರಕ್ಷಣೆ ಮಲ್ಪನೆತ್ತ ಒಟ್ಟಿಗೆ ಇಂಚನೆ ನನ್ನ ಈ ಪೂಜೆನ ವರ್ಷ ವರ್ಷಲ ಒಂದು ವಿಜೃಂಭಣೆ ಇತ್ತೆ ವರ್ಷದ್ದು ವರ್ಷಕ್ಕೂ ವಿಜೃಂಭಣೆ ಮಲ್ತೊಂದುಲ್ಲೇರು ನನ್ನೆಲ್ಲ ಅಂಚನೆ ಒಂದಿರ್ತದ ವಿಶೇಷವಾದ ವಿಜೃಂಭಣೆ ಆ ಪೂಜೆ ಮಲ್ಪುನ ಯೋಗ ಭಾಗ್ಯ ನನ್ನ ನಡಪುನ ಜನದಾರ ಸತ್ಕರ್ಮ ಐಲ್ಲ ದೇವರು ಪೊರ್ಲುಡು ಮಲ್ಪಾದ ಕೊಡ್ದು ಅಂಚನೆ ಈ ಮತ್ತು ಸಂಘ ಸಂಘದ ಸಂಸ್ಥೆ ದಕ್ಲೆಗ್ ವಿಶೇಷವಾಗಿ ಐಕ್ಯಮತ್ಯ ಕೊರಡು. ಯಾಕೆಂದ್ರೆ ಕೆಣಗ ಐಕ್ಯಮತ್ಯ ಇತ್ತಂಡ ಒಂದು ಎಡ್ಡೆ ರೀತಿ ನಡಪ ಸಾಧ್ಯತೆ ಉಂಡು. ಅಕ್ಲೆಗಳ ಅಂಚನೆ ಒಂದೇಕ್ ಪರೋಕ್ಷವಾದ ಅಂಚನೆ ಏರು ಮಾತ ಒಂದೇಕ್ ಭಾಗಿಯಾತಿರ ಅಕ್ಲೆಗಳ ದೇವರು ಬೊಡಿತೇರು ಮಾತ ಅನುಗ್ರಹ ಮತ್ತು ಕೊಡ್ದು ಶನಿಶ್ಚಯ ದೇವನ ಸಂಪೂರ್ಣമായ ಅನುಗ್ರಹ ಪ್ರಾಪ್ತಿಯಾವಡು ಪಡೆದು ಈ ಶನಿಶ್ಚಯ ದೇವರನ್ನ ಈ ಪ್ರಸನ್ನ ಕಾಲುಡು ಪತ್ತಿತ್ತದ ಭಕ್ತಿರ್ಲಾಕ್ಷತ್ತೆಲ್ಲ ಮಲ್ಪನ ಪ್ರಾರ್ಥನೆ. ನೀಲಾಂಜನತಮಾಭಾಸಂ ರವಿಪುತ್ರೀಮಾಗ್ರ್ಯಂ ಛಾಯಾ ಮಾರ್ತ ಸಂಭೂತಂ ಪ್ರಣಮಾಮಿ ಶನೈಶ್ಚರಂ. ಶನಿಶ್ಚಯ ದೇವತಾಭ್ಯೋ ನಮಃ ಪ್ರಾರ್ಥಯಾಮಿ. ಶನಿಶ್ಚಯ ದೇವರ ಬಾಧಾರ್ಮಿತಿಗೆ ಗೋವಿಂದಾಣಿ ಗೋವಿಂದ ಮಾತೆರ್ಲ ಅಲ್ಪನೆ ನಿಕಳಿಗೆ ಆಪಿ ಲೆಕ್ಕ ತಿರುಗದು ನಮಸ್ಕಾರ ಮಲ್ಪಲೆ. ಯಾನಿ ಕಾಣಿ ಜ ಬಾಬಾಣಿ ಜನ್ಮಾಂತರಗತಾನಿ ಜ ತಾನಿ ತಾನಿ ನಶ್ವಂತಿ ಪ್ರದಕ್ಷಿಣಂ ಪದೇ ಪದೇ ಪಾಪೋಹಂ ಪಾಪ ಕರ್ಮ ಹಂ ಪಾಪಾತ್ಮ ಪಾಪ ಸಂಭವ ತ್ರಾಹಿ.